ನಮಸ್ತೆ ಮಾತೆರೆಗ್ಲ, ಉಡಲ್ ದಿಂಜಿನ ಸೊಲ್ಮೆಲು. ಬಲೆ ಗೈಸ್, ಓಲಿತ್ತರ್ನಲ ಲೈವ್ ಬತ್ತು ಸಪೋರ್ಟ್ ಮಲ್ಪಲೆ. ಲೈವ್ ಸಪೋರ್ಟ್ ಮಲ್ಪಲಕನೆ ಎಂಕ್ಲೆ ವೀಡಿಯೋ ತೂದಲ ಸಪೋರ್ಟ್ ಮಲ್ಪಲೆ ಗೈಸ್. ಸಪೋರ್ಟ್ ಏಪಲ ಇಂಪಾರ್ಟೆಂಟ್. ಬೇಗ ಬೇಗ ಲೈವ್ ಜಾಯಿನ್ ಆಲೆ ಗೈಸ್. ಫ್ರೆಂಡ್ಸ್, ಏರುಲ್ಲರ್ ಗೈಸ್? ಏರ್ಲಿಜ್ಜರ್. ಎಂಕುಲು ಬತ್ತ, ನಿಕ್ಲ ಜಾಯಿನ್ ಆಲೆ. ಪನಿತ್ ಒಂತೆ ಪಾತೆರ್ಗ ಅದ, ಪನಿತ್ ಒಂತೊಂತೆ ಪಾತೆರ್ಗ ಬಲೆ. ಮಸ್ತ್ ಮೋಡ ಉಂಡು. ಇಲ್ಲೆಲ್ಲ ಮೋಡ ಉಂಟು ಗೈಸ್, ಒಂದೇ ಬೊಳ್ಳಿ ಇರುದು. ಗೈಸ್, ಬನ್ನಿ, ಮಾತಾಡಿ. ಯಾರಿದ್ದೀರಾ? ಒಂದು ಲೈಕ್ ಕೊಡದ್ರೆ ಒಂದು ಲೈಕ್ ಕೊಡಿ. ಏರುಲ್ಲರ್ ಗೈಸ್? ಲೈಕ್ ಕೊರ್ಜರ್ ಲೈಕ್ ಕೊರ್ಲೆ, ಕಮೆಂಟ್ ಮಲ್ಪ್ಲೆ, ಲೈವ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಇಲ್ಲಿ ಮೋಡ ಉಂಟು ಗೈಸ್, ನೆಟ್ವರ್ಕ್ ಸಿಕ್ಕಲ್ಲ. ಬೇಗ ಬೇಗ ಕಮೆಂಟ್ ಹಾಕಿ. ಎಂತ ಮಾರ್ರೆ, ನೀವು ಕಮೆಂಟ್ ಹಾಕೋದಿಲ್ಲ ಅಲ್ವಾ? ಯಾರಿದ್ದೀರಾ, ಯಾರು ಇದ್ದೀರಾ ಅಂತಲೇ ಗೊತ್ತಾಗೋದಿಲ್ಲ. ಒಂದೊಂದು ಕಮೆಂಟ್ ಹಾಕಿ, ನೋಡುವ ಯಾರಿದ್ದೀರಾ ಅಂತ. ಮಂಡೆ ಬಿಸಿ ಆಗ್ತದೆ ಮಾರ್ರೆ, ನೀವು ಕಮೆಂಟ್ ಕೂಡ ಹಾಕಲ್ಲ. ಬನ್ನಿ ಮಾರ್ರೆ, ಒಂದೊಂದು ಕಮೆಂಟ್ ಹಾಕಿ. ಯಾರಿದ್ದೀರಾ? ಎಡ್ಮ ಜನ ಉಲ್ಲೆರ್ ಇಡು, 29 ಜನ. ಅವಲ್ತು ಒರಾನೆ ಬತ್ತುಂಡು. ಬನ್ನಿ ಮಾರ್ಯಾರೆ, ಒಂತೆ ಕಮೆಂಟ್ ಹಾಕಿ. ಮೋಡುಂಟು ಇಲ್ಲಿ, ನೆಟ್ವರ್ಕ್ ಸಿಗಲ್ಲ. ಒಂದೊಂದು ಕಮೆಂಟ್ ಹಾಕಿ, ಒಂದೊಂದು ಲೈಕ್ ಕೊಡೋದ್ರೆ ಲೈಕ್ ಕೊಡಿ. ಯಾರಿದ್ದೀರಾ ಅಂತ ನೋಡುವ. ಬನ್ನಿ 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 ಫ್ರೆಂಡ್ಸ್. 19 ಜನ ಉಲ್ಲೆರ್, 18. ಬನ್ನಿ ಫ್ರೆಂಡ್ಸ್. ಗಣೇಶ್ ಕುಲಾಲ್. ಹಾಯ್ ಪನ್ನೊಂದುಲ್ಲೇರು. ಹಾಯ್, ನಮಸ್ತೆ. ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಸ್ವಾಗತ ಗಣೇಶ್ ಬ್ರದರ್. ಎಂಚಲ್ಲರ್? ವನಸ ಅಂಡೇರ್ನ? ದಾದಾ ಸ್ಪೆಷಲ್ಗೆ? ತುಳುತಾರ, ಕನ್ನಡದಾರ? ಆರ್ ತುಳುತಾರ್. ಕಂಪಿಸ್ಲತ್ತೈತಿ. ಅಲ್ಲಿ ಮಾರ್ಕ್ ಮಲ್ತ್ ಕಡಪುಡ್ ನೀರನ್ನ ಬೇತೆ ಜೋಕ್ಲೇನು ಚರಿತನಂತು. ವನಸ್ ಮಲ್ತಾರೆ, ದಾದ ಕಜಿಪು ಉಲ್ಲರೆ? ಇತ್ತಾರನೊಂಜಿ ಕಮೆಂಟ್ ಮಲ್ಪ್ಲೆ. ಸುಜಾತಕ್ಕ ಬರ್ತೀರ, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಸುಜಾತಕ್ಕ, ನಮಸ್ತೆ. ಎಂಚಲ್ಲರ್? ವನಸಣ್ಣ ದಾದಾ ಸ್ಪೆಷಲ್? Hi, hello hello. ಬಾರಿ ಅಪೂರ್ಪ ಆದ್ ಪೋಯೆರ್. ತೂವರೆ ನಿಜ್ಜೆರಿತ್ತೆ. ಸುಜಾತಕ್ಕ, ಒಂಜಿ ಲೈಕ್ ಕೊರ್ಲೇವೆ. ಅಕ್ಕ, ಅಣ್ಣ, ನಮಸ್ತೆ. ನಮಸ್ತೆ ನಮಸ್ತೆ, ಇರಿಗ್ಲ ನಮಸ್ತೆ. ಲೈಕ್ ಕೊರ್ಜಾರ್ ನಕ ಒಂಜಿ ಲೈಕ್ ಕೊರ್ಲಿ. ದೂರ ಪೋದಿತ್ತಾರೆ, ಸುದ್ದಿಲಿ ಇಜ್ಜಾಂಡಿರೇನ? ಅಕ್ಕ ನಲ್ಲ ಮಾರ್ರೆ, ತಂಗಿ ತಮ್ಮ ಆರ್ ಬಿಜಿ. ಕುರ್ಲು ತಿನ್ಪಿನೈಟ್ ಬಿಜಿ ಯಾರು. ಎಂಕ್ಲೆನ್ ಪೂರ ಮರತ್ ಬುಡಿಯಾರ ನಿನ್ನೆ ಎಂಕುಲು. ಇಜ್ಜಾರ್ ಕುರ್ಲು ತಿನ್ಪಿನೈಟ್ ಬಿಸಿ ಉಲ್ಲೆರ್. ಮಸ್ತ್ ಸಮಯ ಆಂಡ, ಮಸ್ತ್ ಸಮಯ ಆಂಡ ಆರ್ ಬರಂದಿಲ್ಲ. ಒಂಜಿ ಮೂಜಿ ನಾಲ್ ತಿಂಗಳು ಜಾಸ್ತಿ ಆಂಡ ಅಂದ್. ಇತ್ತೆ ದುಂಪುರ ಬರೊಂದಿತ್ತಿನಕುಲು ದೂರ ಪೋತೆರಿಂದೇ ಗೊತ್ತು. ಆರ್ ಜೋಡಿಲಾ 26ಡ್ ಬರ್ಪುಜೆರ್. ಬೈದಿಜೆರ್. ತೆಲ್ಪೇರ್ ದಾಯೆಂದ್ ಗೊತ್ತುಜ್ಜಿ. ಆರ್ 26ಡ್ ಬೈದಿಜೆರ್, 26ಡ್ ಬತ್ತಿನ ಅಂದ್ ಇನ್ನೇ ಇತ್ತೆ ವರ್ಷ. ಆರಂದತ್ತಿ ಒಂಜಿ ಮಸ್ತ್ ಜನ ತಿಂಗಳು ಬುಡ್ದು ಬತ್ತಿನಾರ್, ಜನವರಿ ಇಜ್ಜಿ ಫೆಬ್ರವರಿಡ್ ಬತ್ತಿನಿ. ಮಸ್ತ್ ಟೈಮ್ ಆಂಡ್. ಸುಮಾರು ಜನ ಬರಂದ್ ಬರೊಂದು ಇಜ್ಜೆರ್ ಇತ್ತೆ. ಅಕ್ಲೆ ಪೂರ ಓಡೆ ಪೋಪುನಾಡ್ರ ಅಂದ್ ಗೊತ್ತುಜ್ಜಿ. ವನಸಾಂಡೆ. ಲೈಕ್ ಸುಜಾತಕ್ಕ. ಕೊರ್ಯಾರಕ್ಕ. ವನಸಾಂಡೆ, ದಾದಾ ಸ್ಪೆಷಲ್ ಗೇನಿ? ಲೈಕ್ ಕೊರ್ಜರ್ನಕ್ಕ, ಒಂಜಿ ಲೈಕ್ ಕೊರ್ಲವೆ. Thank you. Courier ಮಾರೆ, ದಾಯ ಅರ್ಜೆಂಟ್ ಮಲ್ಪ? ಅಂಚತ್ತಿ ನೆನಪು ಮಲ್ತೀನಿ. ಬೊಕ ಎಂಕುಲು ಎದಗ ಕೈ ಕೊರ್ದು ಪೋಪಂದು ಪನರೆ ಆಪುಜಿ, ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅತ್ತಾ. ಐಕ್ ದುಂಬೆ ನೆನಪು ಮಲ್ತಂಡ ಒಂಜಿ ಲೈಕ್ ಕೊರ್ಪೆರತಿ. 14 ಜನ ತೂವೊಂದುಲ್ಲೆರ್, ಏರೇನ್ ತೂವೊಂದುಲ್ಲೆರ ಗೊತ್ತುಜ್ಜಿ ಮಾರೆ. ದಾದ ಕಜಿಪ್ ಮಲ್ತಾರಕ್ಕ? ಜೋಕುಲು ಪೂರ ಎಂಚ ಉಲ್ಲೆರ್? ಉಲ್ಲಾರೆ? ಬನ್ನಿ ಮರ್ರೆ, ಮಾತಾಡುವ. ಯಾರಿದ್ದೀರಾ? ಯಾರಂತ ಹೇಳುವುದೇ ಇಲ್ಲ, ಅವರು ಅಲ್ಲಿಯೇ ಇದ್ದಾರೆ. ವನಸ್ ನನ ಆವೊಡು ಮೀನು. ಓ, ವನಸ್ ನನ ಆವಡೆ. ಓ, ಸೂಪರ್. ಮೀನುಂಡೆ ನೀ ಮೀನು. ಬೊಕ ವಿಶೇಷ ಸುಜಾತಕ್ಕನ? ಬಾರಿ ಅಪರೂಪ ಮಾರ್ರೆ. ಕೋಡೆ ಬೈದ್ವೆ ಯಾನ್ಲ ಆನೆಕೆರೆ ಪಾರ್ಕ್ಗ್ ಪನೊಂದುಲ್ಲೆರ್. ಅಂದೆ ಬೈದುವರೆ ಇರ್ಲ. ಇರ್ ಕಮೆಂಟ್ ಪಾಡ್ದಿತ್ತಾರ ಇಟ್ಲು ವೀಡಿಯೋಡ್ಲ. ನನರ ಪೋಯಿ ಇರ್ಲ ಬಲ್ಲೆ. ಅನಗಿರಿ. ಹ್ಮ್. ಅಂದಲ್ಪ ಜೋಕ್ಲವರ ಗೊಬ್ಬರ ಬರ್ಲ ಆಯ್ಕೊಂಡಾಗ ಆಯ್ತು, ಲೈಬ್ರ ಪೋಯಿಜೆ. ಅರ್ಜೆಂಟ್ ಅರ್ಜೆಂಟ್ ಪೋದು ಬರ್ತೀನಿ. ನನ್ನ ಇರ್ ಏಪ ಬರ್ಪರ್ ಪನ್ಲೆ, ಅಪಗ ಪೋಯಿ ನಾನು ಅವೇ. ಮತ್ತೆ ಕುರ್ಲುಲ ಪತ್ತೊಂದು ಬಲ್ಲೆ. ಏನು ಕುರ್ಲು ತಿನ್ನೊಂದು ಪೋಪಿನ? ಹ್ಮ್. ಅಪ್ಪ ನಮ್ಮನೆ ತೂಪೇರು ತೂಯರ್ ನೆಡ್ಡತಿ. ಬೊಕ್ಕೊಂಜಿಯರು. ನಿಕಲ್ನ ವನಸಾಂಡೆ ಏಕೇನೊಂದುಲ್ಲೆರ್ ವನಸಾಂಡಿಯೇ. ವನಸಾಂಡ್. ಊಟ ಆಯ್ತು, ಮೊಟ್ಟೆ ಸಾಂಬಾರ್ ಇವತ್ತು. ವನಸ್ ಮಂತದ ಲೈವ್ ಬತ್ತೀನಿ ಇತ್ತೆ. ಚುಚೂರು ಉಂಡಯೆ ಅತ್ತೆ, ಪನ್ಪುನಾತ್ ದಾಲ ಇಜ್ಜಿ, ಚೂರು ಚೂರು ವನಸಾಂಡ್. ದಾದ ಇರುಂದಮಲ್ಲ ಆಂಡೆ ಮತ್ತೆ ತಿನ್ನರ. ನಿಕ್ ದಾನೆ ಮಾರ್ರೆ, ನಿಕ್ ಆಪುಜಿನ ಪೂ ಅಂಚಿ. ಏನೋ ವನಸ್ ಮಲ್ಪರನ? ಒಂಜಿ ಫುಲ್ ಒಣಸ್ ಮಲ್ತಾ ಇದ್ದೀರಿ, ಚುಚ್ಚೂರು ಒಣಸ್ ಮಲ್ತಾ ಇದ್ದೀರಿಗೆ. ಓಕೆ ಓಕೆ ಪನೊಂದುಲ್ಲೆರ್. ಅಂದಿಯೇ ಚೂರು ಚೂರು ವನಸಾಂಡ್, ಬೊಕ ದಾದ ಮನ್ಪುನತೆ ಉನೋಡತೆ. ಅಂಚ ಮೂಜಿ ಜನ ಉಲ್ಲೆರ್. ಸತೀಶಣ್ಣ ಬಂದರು, ಹಾಯ್, ಲೈಕ್ ಕೊರ್ತೆ ಕೊರಿಯರೇ. ಆರನ ಲೈಕ್. ಮೂಲು ಬೈದಿಜಿ ನನ್ನ ಬರೋಡ ಆತೆ. ಸತೀಶಣ್ಣ ನಮಸ್ತೆ, ಲೈವ್ಗು ಸ್ವಾಗತ. ಎರೆಗ್ ಎಂಚ ಉಲ್ಲರ್? ಒನಸ್ ಆಂಡೆ? ದಾದ ಸ್ಪೆಷಲ್ ಸತೀಶಣ್ಣ? ಸತೀಶ ಬನ್ನಿ ಅಪ್ಪ, ಬನ್ನಿ, ಮುಂದೆ ಬನ್ನಿ ಅಣ್ಣ. ಡಿ ಇದಾತು ಫಾಸ್ಟ್ ಪಂಡರ್ ಆರ್ ವೈಕಂತೀರ ಆರ್ ಆನ್ಸರ್ ಕೊಡ್ಪುನು. ಆರೊಟ್ಟುಗೆ ಆನ್ಸರ್ ಕೊರು ಬರೆ ಗೊತ್ತುಂಟು. ಒನಸ್ ಆಂಡ್, ಸ್ಪೆಷಲ್ ತೆತ್ತಿ ಎಂಕ್ಲವೇ ಸತೀಶಣ್ಣ? ಎಂಕ್ಲೆಲ್ಲ ಸೇಮ್. ಎಂಕ್ಲೆಗ್ಲ ತೆಟ್ಟಿಯೇ. ಸತೀಶನ ಬಾಬು ಅಲ್ಲೇ, ಬಾಬಾ ಕೊಂಜಿ ನಾಲ್ಕು ಎತ್ತಿ ಪಾಡ್ಲೆ. ನಿಗ್ಲೇನ ಆಂಡೆ ಒನಸ್? ದಾದ ಸ್ಪೆಷಲ್? ಎಂಕ್ಲ ಒನಸ್ ಆಂಡ್ ಸತೀಶಣ್ಣ. ಎಂಕ್ಲೆಗ್ಲ ಮೊಟ್ಟೆನೆ, ಸಾಂಬಾರು, ತೆತ್ತಿ. ಕೆತ್ತಿಗರಿ. ಕೆತ್ತಿಗಾರಿ. ಸತೀಶಣ್ಣ, ಬೊಕ ವಿಶೇಷ ಪನ್ಲೆ ಸತೀಶಣ್ಣ. ಬಾಬಾ ದಾದ ಅಲ್ಪೆ ಜಾಲ್ಡುಲ್ಲೆನಾ? ಮೂರು ಜನ ಐಡಲ್ಲಿ, ಮೂರು ಜನ. ಸತೀಶಣ್ಣ ಮತ್ತೆ ಯಾರಿಬ್ರು? ಸತೀಶಣ್ಣ, ಶಿವರಾತ್ರಿ ಎಂಚ ಉಂಡು? ಎಂಕುಲು ಗೊಬ್ಬೊಂದುಲ್ಲ ಜಾಲುಡು. ಯಾನ್ಲ ಬಾಬಲ ಪನಂದ್ರೆ ದಾದ ಗೊಬ್ಬೊಂದುಲ್ಲಾರು? ಕ್ರಿಕೆಟ್. ಕ್ರಿಕೆಟ, ಕಬಡ್ಡಿಯ, ವಾಲಿಬಾಲ, ಖೋಖೋನ, ದಾದೆ? ಕ್ರಿಕೆಟ್ ಇಪ್ಪು I ಕೊಡೆ ಬಜ್ಜೆಡ್ ಗೊಬ್ಬೊಂದಿತ್ತೆ ಗತ. ಯಾನ್ ಸೂಪರ್, ನಿಗಲ್ನ ದಯಟು. ಓ, ಎಂಕುಲು ಸೂಪರ್, ಈರ್ನ ದಯಟು. ಈ ಪನ್ಪರ ಈರ್ನ ಪಿರಾಡಿ ಒಲ್ಲೆ. ಸತೀಶಣ್ಣ, ಎಂಕುಲ ಸೂಪರ್, ಈರ್ನ ದಯಟು. ಸೂಪರ್ ಇಪ್ಪುಲೆ, ಖುಷಿ ಖುಷಿ ಟಿಪ್ಪುಲೆ ಅತ. ಬಜ್ಜೆ ಇಡು ಪನೊಂದುಲ್ಲೆರ್ ಸತೀಶಣ್ಣ. ಅವೇ ಬನ್ನಿ. ಕೊಡೆ ಬಜ್ಜೆ ಲಕ್ಕ ಇರಂದತೆ. ಓ, ಕೊಡೆ ಪೋಯಾರ ದೂರಲ್ಲ ಬಜ್ಜೆಗ್? ಬಜ್ಜೆ ಬೊಂಡ ದೆಪ್ಪರ. ತಾರೇಕ ಅಂಡರ. ಪಾಪ ದಾವಂದ್ ಮಾರೆ. ಪಕ್ಕಡ ಗಮ್ಮತ್ ಎಲ್ಪು ನಿತ್ತೆ ಪೂರ ಪೂರ ಇಜ್ಜಿ, ಪೋಪುಜೆರ್ ಏರ್ಲ ಪೋಪುಜೆರ್. ಪಕ್ಕಡ ಒಂಜಿ ಗಮ್ಮತ್ ಪಾತೆರ್ನ. ಸತೀಶಣ್ಣ, ಅಮ್ಮ ಎಂಚೊಲ್ಲೆರ್? ಅಮ್ಮ ದಾದ ಮಲ್ಪೇರು? ಟೀ ತೂವೊಂದುಲ್ಲೆರಾ, ಜೈದೆರಾ. ಇರ್ನಾಂಡೆ ಕೋರ್ಟು ಪೂರ ಆಂಡೆ. ಆಯನ ಬಜ್ಜೆ ಇಜ್ಜಿಗೆ, ಈರ್ ಬತ್ತೊಂದು ಪೋತಾರ ಕೇರೊಂದು ಇಜ್ಜಿ. ಸತೀಶಣ್ಣ, ಬಾಬಾನ ಬಜ್ಜೆ ದಾಯೆಗೆ ಎಂಕ್? ಏರ ಬೇತೆ ನಿಗ್ಲ ಅಲ್ಪದಾಗ್ಲ ಏರ್ಲ ಇಪ್ಪು. ಕೊಡೆ ಶಿವರಾತ್ರಿ ಅತ್ತೆ, ಅಂಚ ಏರ್ಲ ಪತ್ತೊಂದು ಪೋತೇರ ಅಂದು. ಬೊಕ ಯಾನು ಮುಲ್ತಾಡೆ ಬರುವೇನ ಶಿವರಾತ್ರಿಗೆ. ನಿಗ್ಲ ಅಲ್ಪದಾಗ್ಲ ಏರ್ಲ ಆದಿಪ್ಪೊಡು. ಆಯ್ಡ ಕೇನ್ಲೆಗೆ ಗೊತ್ತಿಪ್ಪು, ಅಮ್ಮ ಜೊತೊಂದೇರ್ಗೆ ಅಂದೆ. ಕೋರ್ಟ್ ಆತುಜಿ, ಕುಡ 19 ತಾರೀಕಿಗೆ ಬರ್ರಾಗೆ ಪಂತೇರು. ಅವ ಅಂಚನೆತೆ ಮರೆ. ಕೋರ್ಟುದ ಒಂಜಿ ಪಕ್ಕ ಮುಗ್ಗಿನೇ ಇಜ್ಜಿ, ಬಾರಿ ಕಷ್ಟ ಮಾರೆ ಕೋರ್ಟ್. ಸಾಕತ. ಕೋರ್ಟುದ ಪಕ್ಕ ಆಪುನೇ ಇಜ್ಜಿ, ಬಾರಿ ಬಂಗ. ಆಯಾಡ ಉಂಡುಗೆ ಮಿಸ್ ಆಂಡ್ಗೆ. ಓ, ಉಂಡುಗೆ ನಾಯಕ ಅವ್ಲು ಬಜ್ಜೆ ಇಲ್ಲ ಮಿಸ್ ಆಂಡ ಮಾರ್ರೆ. ಭಯಂಕರ ಮಾರ್ರೆ. ಉಂಡುಗೆನ ಬಜ್ಜೆ ಮಿಸ್ ಆಂಡ ಅತೆ. ದಾದ ಅಲ್ಪ ಅವರ ಮಿಸ್ ಆಪುಂಡು. ಜಾಗ್ರತೆ ಮಲ್ಪರಲ್ಲೆ, ಶಿವರಾತ್ರಿ ಅತ್ತೆತ್ತೆ, ಬಜ್ಜೆ ಜಾಗ್ರತೆ ಪನ್ಲೆ ಅಡ. ಗೋನಿರ್ ದಿಂಜದಿಯರಂತ ಮೇಡದ. ఆయన ಬಜ್ಜೆ ಗೋನಿಡ್ ದಿಂಜಾದಿಲ್ಲ ಸತೀಶಣ್ಣ. ಒಡೆಗ್ ಪೋತೇರ್ ಪೂರ ಗೊತ್ತುಜಿ ಸತೀಶಣ್ಣ, ಒಡೆ ಪೋತೇರ ಗೊತ್ತುಜಿ. ಇನಿ ಒಂಚೂರು ಬೇಗ ಬತ್ತನ ತೆಂಕುಲು, ಅಂಚ ಬರುವೇರು, ಬತ್ತೆರಡ ಬರುವೇರು ತೆಲ್ಪೇರು. ಸತೀಶಣ್ಣ, ದೂರ ಪೋಯಾರಿನಿ ಇಲ್ಲಡೆತ್ತಾರ? ದೂರಾಂಡಲ ಪೋಯಾರೇನಿ, ಇಲ್ಲಡೆ ಇತ್ತಾರ? ಹ್ಮ್? ಇನಿ ಬೇಗ ಆತೆ ಚೂರು ಅಂದಂದು. ಇನಿ ಚೂರು ಬೇಗ, ಇನಿ ಚೂರು ಬೇಗ ಬತ್ತೀನಿ. ಶಿವರಾತ್ರಿ ಅತ್ತೆ, ಅಂಚೆ ಬೊಕ್ಕನ ಟೇರ್ಲ ಬತ್ತೆರಡ. ಸತೀಶಣ್ಣ, ಎಲ್ಲ ಲೈವ್ ಇಜ್ಜಾವೆ? ಯಾನ್ ಅಕ್ಕನ ಇಲ್ಲಾಗ ಪೋದು ಬತ್ತೆ. ಓ, ಅಕ್ಕನ ಇಲ್ಲ ಪೋದು ಬತ್ತಾರೆ ಕುಲ್ಲಿಜಾರೇನಿ? ಪೋದು ವಾಪಸ್ ಬತ್ತಾರ ಪೋಯಾರ? ಕುಲಾರ ಇಜ್ಜೇನಿ ಇಲ್ಲಾಡ್ಲ ಇರ್ಲ ಇಜ್ಜತಿ ಅಂಚ. ಎಲ್ಲೆ ದಾನಿ ಎಲ್ಲೆ ಒಂಜಿ ಇಲ್ಲೊಕ್ಕೆಲ್ ಪೋರುಂಡು ಸತೀಶನ್ನ. ಆರು ಬರ್ಪುಜರ, ಆರು ಮೂಲೆ ಇಪ್ಪೇರು. ಎಲ್ಲ ಒಂಜಿ ಇಲ್ಲೊಕ್ಕೆಲ್ ಪೋರುಂಡು, ಯಾನ್ ಪೋಪುಜಿ. ಎಂಕೊಳೆ ಪೋಪಿನಿ. ಅವ್ರು ಪೋಪೆರು ಅಂಚ ಎಲ್ಲ, ಯಾನ್ ಒರಿಯೆ ಇಲ್ಲಾಡು ಅಂಚ. ಎಲ್ಲ ಲೈವ್ ಇಜ್ಜಿ ಬೊಕ್ಕ ಎಲ್ಲ ಅಂಚಿ ಬತ್ತೆರಡೆಲ್ಲ ಅಂಚಿ ಬರುವೆರ ಗೊತ್ತುಜ್ಜಿ. ನಿಗಲ್ನ ಬಾಬಾ ಎಂಚ ಉಂಡು? ಎಂಕಲ್ನ ಬಾಬಾ. ಎಂಕಲ್ನ ಬಾಬಾ ಹುಷಾರುಂಡು. ತಿಂದದ ಕೈ ಕರ್ಬ ಕುತ್ತ ಅಂತ ಜೈದಲು. ಜ್ಯೋತಿ ಅಕ್ಕ, ಹಾಯ್ ಜ್ಯೋತಿ ಅಕ್ಕ, ನಮಸ್ತೆ. ಲೈವ್ಗು ಎಂಚೊಲ್ಲರು ಜ್ಯೋತಿ ಅಕ್ಕ? ವನಸಾಂಡೆ ಈರ್ನ ಅಕ್ಕ ಇತ್ತೇರು ಅವಳು ಎಕಡೆ ಮಿತ್ತಡು ಇತ್ತೇರು, ಬರ್ಪಕ್ಕ ಪೋಯೇರ ಅಂದು ಆರು ಬತ್ತಿತ್ತೇರು ಎಕಡು. ಆಯ್ ಜ್ಯೋತಿ ಅಕ್ಕ, ವನಸ್ ಮಲ್ತಾರೆ ದಾದ ಕಜಿಪು? ಲೈಕ್ ಕೊರು ಜರಕ್ಕ, ಲೈಕ್ ಕೊರ್ಲಿ. ಜೋಕ್ಲು ಎಂಚೊಲ್ಲೇರು? ಜ್ಯೋತಿ ಅಕ್ಕ, ಒಂದು ಲೈಕ್ ಕೊಡಿ. ಬೊಕ್ಕ ವನಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಇರೆಗ್? ಹೇಮಕ್ಕ ಬಂದರು. Good night, good night ಹೇಮಕ್ಕ, good night. ಹೇಮಕ್ಕ, ವನಸ್ ಮಲ್ತಾರೆ ದಾದ ಕಜಿಪು? ಬಾಲೆ ಎಂಚೊಲ್ಲೇರು? ಹೇಮಕ್ಕ ನಮಸ್ತೆ, ಲೈವ್ಗೆ ಸ್ವಾಗತ ರೀ. ವನಸಾಂಡೆ ದಾದ ಸ್ಪೆಷಲ್ ಪನ್ಲೆ ಹೇಮಕ್ಕ, ದಾಲ ವಿಶೇಷತ್ನ ಪನ್ಲೆ. ಪುದರ್ ದಾದ ಈ ತರ ಇಕ್ ಕೇನಂದುಲೇರ್ ಸತೀಶನ್ನೇ. ಬಾಬಾ ದಿತ್ತು. ಬಾಬಾಗ ಪುದರ್ ಜುಮ್ಮಿಗೆ. ಬಾಬಾ ಮಗೆ ದಿತ್ತು. ಜುಮ್ಮಿ ಜುಮ್ಮಿ ಜುಮ್ಮಿ. ಅಲೇನೆ. ಏರ್ನ ಅಕ್ಕ ಪನಂದುಲ್ಲೇರ್ ಈರ್ನ ಅಕ್ಕಾಯೆ? ಲೈಕ್ ಕೊರ್ತೆ, okay, thank you. ಜ್ಯೋತಿ ಅಕ್ಕ ಓಲು ಇತ್ತೇರು? ಮೂಲ ಇತ್ತೇರಿ, ಲೈವ್ ಇತ್ತೇರು, ಲೈವ್ ಇತ್ತೇರು ಜ್ಯೋತಿ ಅಕ್ಕ. ಫಸ್ಟ್ ಬತ್ತಿನಾರಿ. ವನಸ ಆಂಡೆ ದಾದಾ ಸ್ಪೆಷಲ್? ಎಂಕ್ ವೆಜ್ ಪನೊಂದುಲ್ಲೆರ್, ಇರೆಗ್ ವೆಜ್ಜಾ? ಕಜಿಪು ಬಸಾಲೆ ಬಲೆ ಹುಷಾರುಲ್ಲೆ ಪನೊಂದುಲ್ಲೆರ್ ಹೇಮಕ್ಕ. ಓ ಬಸಾಲೆ ಕೋಡ ಇರ್ ಪೋತಾರ ಇಪ್ಪೊಡು ಬಸಾಲೆ ಕಂಡಾರ ಅತ್ತೆ, ಅವೇ ಕಜಿಪು ಮಲ್ದನ್. ಇರೆಗ್ ದಾದೆ ಕಜಿಪು ಕೇನೊಂದುಲ್ಲೆರ್. ಎಂಕ್ಲೆಗ್ ಎಗ್. ಜ್ಯೋತಿ ಅಕ್ಕನ ಜೋಕ್ಲು ಈ ನಲ್ಪೇರು. ನನ ಒಂಜಿ ವಾರ ವೆಜ್ಜಿಗೆ ಜ್ಯೋತಿ ಅಕ್ಕ, ಹೌದಾನೆ ಜ್ಯೋತಿ ಅಕ್ಕ? ಒಂಜಿ ವಾರ ವೆಜ್. ಶಿವರಾತ್ರಿಗ. ಶಿವರಾತ್ರಿಗೆ ಒಂಜಿ ವಾರದ, ಒಂಜಿ ರಡ್ಡು ವಾರ ವೆಜ್ ಮಲ್ಪ್ಲೆ. ಇದು ಜಾಸ್ತಿ ತಿನ್ಪರ್ ನಾನ್ ವೆಜ್. Mini Singh mini mini Singh Meenakshi ದಿಲ್ಲೆ ಪುದರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಏನೇ ಮೀನ್ ಸಿಂಗು, ಮೀನ್ ಸಿಂಗು ಮೀನಾಕ್ಷಿ ಎಡ್ಡೆಂಡು ಸತೀಶನ ಪುದರ್, ಮೀನ್ ಸಿಂಗು ಮೀನಾಕ್ಷಿ. ಅಯ್ಯೋ, ಅಗ್ಲ ಅಡ್ಜಂತಲ್ಲ. ಅವು ಗಲಾಟೆ. ಮೀನ್ ಕಿಂಗ ಮೀನ್ ಸಿಂಗ ಗೊತ್ತಾವಜಿ, ಮೀನ್ ಸಿಂಗ ಮೀನಾಕ್ಷಿ. ಹಾ, ಮೀನಾಕ್ಷಿ ಜುಮ್ಮಿ. ಅಂಗಡಿದ ಬಸಲೆ ಪನಂದುಲ್ಲೆ ರೇಮ ಅಕ್ಕ. ಅಂಗಡಿದ ಬಸಲೆನೆ, ಓಹೋ. ಮಗಲೆಗ್ ಕಂಚಿಲ್ ಉಂಡು ಅಂಚಾತಿ ಅಂದೆ. ಹಾ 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 ಗೊತ್ತಾಂಡಿ. ಅಂಚ ತಿನ್ಪುಜಾರ ಒಂಜಿ ವಾರ ಹೇಮಕ್ಕ ಕೇನೊಂದುಲ್ಲೆರ್. ಒಯ್ಕ್ ಪುದರ್ ಕೇನೊಂದುಲ್ಲೆರ್. ಪುಚ್ಚೆಗ್ಲ ನಾಯಿಗ್ಲ ದೀನ ಇಪ್ಪಡಾರು. ಅವು ನಾಯಿಗೆ ಹೇಮಕ್ಕ. ನಾಯ್ದ ಕುಕ್ಕುರು. ನಾಯಿದ ಗಿನ್ನೆಗಿ ಮೀನ್ ಸಿಂಗು ಮೀನಾಕ್ಷಿ. ಮೀನ್ ಸಿಂಗು ಮೀನ ಮೀನ್ ಸಿಂಗ್ ಅಲೆಗವಿಯ ಆಲಂಡ ಇಲ್ಲ ಇಲ್ಲ ಪೋದು ಬರ್ಪಲ ತಿಜ್ಜುಲು ಒಡೆ ಪೋತುಲ್ ಗೊತ್ತುಜ್ಜಿ ನನ್ನ ಬರೋಡಾಲು. ಸತೀಶನಡ ಕೇಳಲೆ ದಾದಾಂಡಲ ಪುದರ ಬಡಣ್ಣ ಪನ್ಪೆರಾರ್. ಅಲ್ಲಿ ಬೊಲ್ದ ದೀಪುನು ಅಲ್ಲಿಗೆ ಬೊಲ್ದಲ್ಲ ಏನಂಡಲ್ಲ. ಇರೆಗ್ ಅರ್ಥ ಆತುಜಿ, ಎಂಕ್ ಬರೆವರೆಗ್ ಬರ್ಪುಜಿ. ಸರಿ ಆಂಡ್ ಪನೊಂದುಲ್ಲೆರ್ ಸತೀಶ. ದಾದೆ ಸತೀಶಣ್ಣ ಅವು ದಾದಾ ಮೀನಾಕ್ಷಿ ಅಂದ್ ಸುರುತ ದಾದ ಅಂದ್ ಎಂಕ್ ಅಂದಾಜ ಅಂದಿಜ್ಜಿ. ಎಂಕ್ ಕಾಮಿಡಿ. ಇರೆಗ್ ಅರ್ಥ ಆತುಜಿ, ಎಂಕ್ ಬರೆವರೆಗ್ ಬರ್ಪುಜಿ. ಸರಿ ಆಂಡ್ ಪನೊಂದುಲ್ಲೆರ್ ಸತೀಶಣ್ಣ. ದಾದ ಸತೀಶಣ್ಣ? 19 ಆಂಡ್ 20ಗು ಬಲೆ ಮಾತೆರ್ಲ ಕೋಲಗ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. 19 20ಗು ಓಲು ಜ್ಯೋತಿ ಅಕ್ಕ ಕೋಲ 19 20ಗ್? ಮೀನ್ ಚಿಂಗು. ಆ ವಾಲೆಗವ ಪಿಲ್ಲುಗು. ಆ ಮಿನ್ ಮಿಂಚಿಂಗು ಮಿಂಚಿಂಗು ಮೀನಾಕ್ಷಿ, ಮಿಂಚಿಂಗು ಮೀನಾಕ್ಷಿ ಅತೆ, ಮಿಂಚಿಂಗ್ ಮೀನಾಕ್ಷಿ ಕರೆಕ್ಟ್. ಅವಾಲೆ. ಅತೆ, ಮಿಂಚಿಂಗ್ ಮೀನಾಕ್ಷಿ. ಮಿಂಚಿಂಗು ಪಂಡ ಅಲೆಗವ ಪಿಲ್ಲುಗವು. ಮಿಂಚಿಂಗ್ ಮೀನಾಕ್ಷಿ ಅತೆ. ಆಲಿಜ್ಜಿಂಡಲ ಇಜ್ಜೊಲು ಇತ್ತು ನನ ಬರಡು ಓಲ್ ಮೀನು ಉಂಡಾಕಲ್ ನಡೆ. ಎನ್ನ ಊರುದ ಗರಡಿಡ್, ಈರ್ನ ಊರೇ ಓಲೊಂದು ಗೊತ್ತುಜಿ ಮಾರ, ಈರ್ನ ಊರುದ ಗರಡಿ ಪಂಡ ಗೊತ್ತುಂಡು ಎಂಕ್ಲೆಗ್. ಸತೀಶ್ ಅಂದ್ ಬನಂದಿಲ್ಲ. ಹಾ, ಗೊತ್ತಾನ್ ಗೊತ್ತಾನ್. ಮಿಂಚಿಂಗ್ ಮೀನಾಕ್ಷಿ, ಮಿಂಚಿಂಗ್ ಮೀನಾಕ್ಷಿ, ಮಿಂಚಿಂಗ್ ಮಿಂಚಿಂಗ್ ಮೀನಾಕ್ಷಿ. ಈರ್ನ ಊರ್ದ ಗರಡಿ, ಈರ್ನ ಊರೇ ಗೊತ್ತುಜಿ, ಬೊಕ ಗರಡಿ ಒಲ್ತು ಗೊತ್ತಿಪ್ಪುನು ಜ್ಯೋತಿ ಅಕ್ಕ. ಓ ಓ. ಅಯ್ಯೋ. ಮೊಬೈಲ್ ಪೂರ ಬರ್ಪುಂಡು ಆತ ಅವು ಪುದರ್ ಬಾರಿ. ಓ, ಅವು ಮೊಬೈಲ್ ಪೂರ ಬರ್ಪುಂಡು ಆತ ಅವು ಪುದರ್ ಬಾರಿ. ಎಂಕ್ಲೆ ಪಕ್ಕ ಪಕ್ಕ. ಮಿಂಚಿಂಗು ಮೀನಾಕ್ಷಿ. ಎಂಕ್ಲೆ ಪಕ್ಕ ಪಕ್ಕ ಲೆಪ್ಪರೆ ಅವಡತ್ತ, ಅಂಚ ಪಕ್ಕ ಪಕ್ಕ ಲೆಪ್ಪುನ ಬುದರೆ ಅವಡು ಸುಲಭ. ಅವು ನನ್ನ ಮರಿಯಲಡ ಮಿಂಚಿ. ಅವು ಒಂಜಿ ಗಮ್ಮತ್ತಿ ಏನು ಗೊತ್ತ? ಮಿಂಚಿಂಗ್ ಮೀನಾಕ್ಷಿ. ಅತ್ತೆ ಎಂಗ್ ಒಂಜಿಗೆ ಏನಂತ ಪುಚ್ಚೆ ಪಿ ಏರ್ಲ. ಅತ್ತೆ ಅಂಚ ಪುದರ್ ದಿಂಡ ಏರ್ಲ ಇತ್ತೆರ್ ಆ ಪುದರ್ದಾಕ್ಲು. ನಾಲ್ ಜನ ಉಳ್ಳೆ ರೈಡ್. ಸತೀಶಣ್ಣ, ಈರ್ನ ಬಾಬಾನ ಪುದರ್ದದೆ? ಬಾಬಾನ ಪುದರ್ ದಾದ? ಬಾಬಾಗ ಪುದರ್ ಉಂಡೆ? ರಡ್ಡೆ ಜನ ಇಪ್ಪುನ್ಯಾ? ಎಂಕ್ ಏರಾಂಡ ಕೇಂದೆರ ಲೈವ್ಡ್, ಯಾನ್ ಪುದರ್ ಪನ್ಪುನೈಟ್ ಉಲ್ಲೆ. ಎಂಕ್ ಏರಾಂಡ ಕೇಂಡೆರ ಲೈವ್ಡ್, ಯಾನ್ ಪುದರ್ ಪನ್ಪುನೈಟ್ ಉಲ್ಲೆ. ದಾದ ಪಂಡರ್ ಸತೀಶಣ್ಣ? ಎಂಕ್ ಏರ್ ಆಂಡಲ ಕೇಂಡೆರ ಲೈವ್ಡ್, ಯಾನ್ ಪುದರ್ ಪನ್ಪುನೈಟ್ ಉಲ್ಲೆ ಪನ್. ಏರ್ಲ ಕೇಂಡೆರ ಪುದರ್ ಪನ್ಪರ, ಅಂಚ ಪಂಡರೇರು. ನಿಕ್ಲೆನ ವನಸಾಂಡ ಕೇನೊಂದುಲ್ಲೆರ್. ದಾದ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಕೆತ್ತಿ ಕೆತ್ತಿ. ಎಂಕ್ಲೆಗ್ ಎಗ್ ಜ್ಯೋತಿ ಅಕ್ಕ, ಎಗ್. ಇನಿ ಮುಟ್ಟ ಪುದರ್ ದೀತುಜಿ ಯಾನ್ ಆಯಗ್, ಯಾನ್ ಅನ್ನ ಲೆಪ್ಪುನೆ. ಓ, ಅನ್ನ ಲೆಪ್ಪುನೇರು ಬಾಬಾಗ್. ಬಾಬಾಗ್ ಇನಿ ಮುಟ್ಟ ಪುದರ್ ದೀತುಜಾರ? ಅಣ್ಣಂದು ಜೋಕ್ಲೆಲ್ಲ ಎತ್ತಿಲ್ಲ ಲೆಪ್ಪುನಾರು. ಅಣ್ಣ ಅಂದ್ ಲೆಪ್ಪುನೆ. ಓಕೆ, ಸೂಪರ್ ಅಣ್ಣೆ. ಶೋಕುಲ್ಲ ಅಣ್ಣೆ. ಬಾಬಣ್ಣೆ ಪನ್ಪರ ಪಂಡತೆ, ಬಾಬಾ ಅಂದ್ ಲೆಪ್ಪುನತೆ, ಬಾಬಣ್ಣೆ ಅಂದ್. ಮ್ಯಾಚ್ ಆಪುಂಡು ಬಾಬಣ್ಣೆ. ಅಣ್ಣೆ ಬಾಬಾ, ಬಾಬನ್ನೇ. ಜೋಕ್ಲೆ ಬುರ ದೆಪ್ಪುತ್ತೆ ಬಾಬಾ ಬಾಬಾ ಅಂದ್. ಅಣ್ಣೆ ಅಣ್ಣೆ ಪಂಡ ಬರ್ಪೆ. ಓಹೋ, ಸೂಪರ್. ಬಾಬು ಎಂಕ ಅಮ್ಮ ಲೆಪ್ಪುನು ಮಾರ್ರೆ. ಈರ್ ನಮ್ಮೆರೆ ಬಾಬುಂದು ಲೆಪ್ಪುನ? ಅಂಚನೆ ಯಾ ಪನ್ಪೆರೆ, ಈರ್ನ ಬಾಬಾತೆ, ಬಾಬನ್ನೆ ಲೆಪ್ಪುಗ. ಇರೆಲ್ಲ ಅಂಚನದ ಸೇಮ್ ಅರಲ್ಲ. Hi, like 6, Karnataka. ಮುರಾಣಿ ಲೈವ್ಗೆ ಬೈದಿರ, ಕರ್ನಾಟಕ ಬಂದಿದ್ದೀರಲ್ಲ. ಈಗ ಮರ್ತೋಯ್ತು ನಂಗೆ ನಿಮ್ಮ ಹೆಸರು. ಸ್ವಾಗತ, ನಮಸ್ತೆ ಕರ್ನಾಟಕ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈಕ್ ಕೊಟ್ರಾ? Okay okay, thank you. ಕೈತಲ್ ಇಲ್ಲದಾಗಲು ಮುನ್ನೆ ಎಂದು ಲೆಪ್ಪುನು. ಓ, ಅಮ್ಮ ಲೆಪ್ಪುನು ಬಾಬುಂದು, ಕೈತಲ್ ಮುನ್ನೆ ಲೆಪ್ಪು. ಯಾನೆಂಚ ಲೆಪ್ಪೋಡು ಸತೀಶಣ್ಣ? ಓಹೋ, ಅಶ್ರಫ್ ಮ್ಯಾಂಗ್ಳೂರ್, work in Qatar. O. Okay okay Ashraf brother. ಬೈದೇರಾರು ಮುರಾನಿಯವರು ಬರ್ತದೆ. ಮೊನ್ನೆ ಬಂದಿದ್ದೀರಿ ನೀವು ಲೈವಿಗೆಲ್ಲ? ಹೌದೌದು, ಈಗ ಗೊತ್ತಾಯಿತು. ನಿಮ್ಮ ಹೆಸರು ಮರ್ತು ಹೋಗಿತ್ತು ನಮಗೆ. ಜ್ಯೋತಿ ಅಕ್ಕ ಬಿದ್ದಾಡಿರು. ಓಕೆ ಬಾಯ್ ಮಾತ್ರೆಗ್ಲ ಪನ್ನೊಂದುಲ್ಲೆರ್. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಲೈವ್ ಬಾಯ್ ಸಪೋರ್ಟ್ ಬಾಯ್. ಮಾತ್ರ ಮಸ್ತ್ thanks. Bye, good night. Ashraf Mangalore. ಹೌದು, ಬಂದಿದ್ದೆ. ಹೌದೌದು, ಗೊತ್ತಾಯ್ತು, ಈಗ ಗೊತ್ತಾಯ್ತು. ಮತ್ತೆ ಹೇಗಿದ್ದೀರಿ ಅಶ್ರಫ್ ರವರೇ? ಊಟ ಆಯ್ತಾ? ಎಂಚೆಲ್ಲ ಎತ್ತನಲ್ಲ ಕೂಪಾಡುವೆ ಅವನೊಂದುಲ್ಲೇರು ಅಂದೆ ನನ್ನೆಂದು ಪನ್ಪೇರೆ ನವೇ. ನನ ಒಂಜಿ ವಾರ ಬೊಕ್ಕ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓ, ನನೊಂಜಿ ವಾರ ಬೊಕ್ಕ ದುಂಬು ಇಜ್ಜಾರೇರು. ಇಂಕಲ್ಲ ಇಡಿಟ್ಟು ಅಂತ ರಜೆ ಉಂಟು ಎಂಕ್ಲಲ್ಲ. ಒಂಜಿ ವಾರ ಇಜ್ಜಾರ? ಓ, ಹಾಯ್ ಹೇಮಕ್ಕ. ಅಡ್ಡಪೂರಿ ಪನೊಂದುಲ್ಲೆರ್. ಹೇಮಕ್ಕ ಎಕಡೆ ಬತ್ತು ಪೋತೀರಿ? ಆರು ಗುಡ್ ನೈಟ್ ಪಂಡದು ಪೋಯರ ಅಂದು. ಸತೀಶ್ ಅಣ್ಣ, ಹೇಮಕ್ಕ ಎಕಡೆ ಬತ್ತು ಪೋತೀರ? ಆರು ಪೋದಾಂಡ ಅಂದು. ಸೌಖ್ಯ, ನೀವೆಲ್ಲ? ನಾವು ಕೂಡ ಸೌಖ್ಯ ಅಶ್ರಫ್ ಬ್ರದರ್. ಚೆನ್ನಾಗಿದ್ದೇನೆ. ಊಟ ಆಗಿಲ್ಲ? ಹೌದಾ? ನಿಮ್ಮದು ಲೇಟಾ ಊಟ ಅಶ್ರಫ್ ಬ್ರದರ್? ಈಗ ಅಲ್ಲಿ ಎಷ್ಟು ಗಂಟೆ ಆಯಿತು ಅಶ್ರಫ್ ಬ್ರದರ್? ಕಥಾರಲ್ಲಿ ಎಷ್ಟು ಗಂಟೆ ಆಯಿತು? ಬೊಕ ಎಂಕ್ ಬೊಕ ಎಂಕ್ ಲಕ್ಕವುನು ಏರ್ ಮಾರ್ರೆ? ಬೆರಿ ಬೇನೆ ಲಕ್ಕುಂಡು. ಬೆರಿ ಬೇನೆ ಆಪುಂಡು. ಎಂಕ್ ಅಂಚ ದಾದ ಅರ್ಥ ಆಯ್ತು ಎಂಕ್. ದಾದ ಸತೀಶ್ ಅಣ್ಣ? ಕಾಂಡೇರ್ ಲಕ್ಕವನು ಪಂಡದ. ಕಾಂಡೆ ಲಕ್ಕವನ ಏರಂದ ಇರೆ ಬೆರಿ ಬೇನೆ ಬೆರಿ ಬೇನೆ ಲಕ್ಕುಂಡು ಪನೊಂದುಲ್ಲೆರ್. ದಾದ ಅಂದ್ ಅರ್ಥ ಆಯ್ತು. ಓ ಅಶ್ರಫ್ ಅಣ್ಣ, 6:30 ಆಯ್ತು ಇಲ್ಲಿ. ಆಗ ಆಗಲ್ಲ, ಈಗ ಅಲ್ಲಿ ಟೈಮು? ಈಗ ಈಗ. 6:30 PM ಈಗಲ್ಲ ಅಲ್ಲಿ? ಓ, ಇಲ್ಲಿ 9 ಗಂಟೆ ಆಯಿತು. 9. ಅಲ್ಲಿ 6:30 ಆಯ್ತು ಈಗ. ಈಗ ಸ್ವಲ್ಪ ಬೆಳಕಿರ್ಬೋದು. ಹ್ಞೂ, ಎಸ್, ಕತ್ತಲೆ ಆಗ್ತಾ ಬಂತ ಅಲ್ಲಿ ಈಗ ಅಲ್ವಾ? ಬೆಳಿಗ್ಗೆ ಮಾರ್ರೆ. ಹಾ ಬಿಲ್ಪತ್ತಿಯ ಕತ್ತಲೆ ಮಿಸ್ ಆದ. ಅಡ್ಡಬೂರಿ ಆತ ಲಕ್ಲೆ ಪಂಡೇರ್ಗೆ ಹೇಮಕ್ಕ ಪೋದಾಂಡತೆ ಪನ್ನಿ. ಓಹೋ, ಅಂದ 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 ಅಂದ್ ಅರೆ ಕಡೆ ಪೋದಾಂಡ ಇರು ಲಕ್ಲೆ ಸತೀಶ್ ನಾವೇ ಯಾನ್ ಪನ್ಪೇರು ಲಕ್ಲೆ ಅಂದ್. ಬೊಕ ಹೇಮಕ್ಕನ್ ಪೂರ ಕಾತಾರ್ಡ ಆಯ್ಜಿ ರೌಲೆ ಅಡ್ಡ ಪೂರೋ ನೋಡೆ ಅವು. ಅರೆ ಏತ್ ಹೊರ್ತು ಬತ್ತು ಪೋಪೆ ಅಂತ ಗೊತ್ತಾಗ್ಬುಜಿ. ಹ್ಮ್. ಏನು ಊಟ special? Special egg brother. Egg egg. Ashraf brother, egg ನಮಗೆ. ನಿಮಗೇನು ಸ್ಪೆಷಲ್ ಉಂಟು ಕಥರಲ್ಲಿ? ನಮಗೆ ಎಗ್. ತುಳು ಬರ್ಪುಂಡತೆ ಅಶ್ರಫ್ ಬ್ರದರ್? ಇರು ಕುಡ್ಲದಾರತೆ. ಇತ್ತೆ ಲಕ್ಕಿ ಪಂಡರತ್ತ ಅಂದಂದು ಲಕ್ಲೆ ಇರು ಅಡ್ಡ ಬೂರೋಡ್ಚಿ ನನ್ನ ಪೊಕ್ಕಡೆ. ಅಡ್ಡ ಬೂರ್ನ ಅಡ್ಡಾನೆ ಬೂರೋ ನೋಡವು ಲಕ್ಕಪ್ಪನಕ್ಲೆ ಏರ್ಲೆ ಪೂಜೆರು. ಚಿಕನ್ ಬಿರಿಯಾನಿ. ಓ, ಚಿಕನ್ ಬಿರಿಯಾನಿಯಾ? ಸೂಪರ್. ಮಹೇಶ್ ಕೆ, ಇದು ಯಾರಪ್ಪ ಮಹೇಶ್ K 90? First time. ಸೊನ್ಪಾರ್ first time live ಬತ್ನಿ. ನಮಸ್ತೆ ಮಹೇಶ್ ಬ್ರದರ್, ಲೈವ್ ಸ್ವಾಗತ ಇರೆಗ್. ಎಂಚೊಲ್ಲರ್? ಒನಸಾಂಡೆ ದಾದ ಸ್ಪೆಷಲ್? ದಾದೆ 90 90 ಪಾಡೊಂದುಲ್ಲರ ದಾದ? ಬಿರಿಯಾನಿಗೆ ಪೋಯ್ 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 ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅವು ಕತಾರ್ಗ್ ಬೋಡು ಸತೀಶ್ ಅಣ್ಣ ಬಿರಿಯಾನಿಗೆ, ಚಿಕನ್ ಬಿರಿಯಾನಿ. ತುಳು ಬರ್ಪುಂಡು ಪನೊಂದುಲ್ಲೆರ್ ಅಶ್ರಫ್ ಬ್ರದರ್. ಅಂದೇ, ಎಂಕುಲ್ಲ ತುಳು ಪಾತೆರ್ನಿ, ಎಂಕುಲ್ಲ ತುಳು ಪಾತೆರ್ನು ಅಶ್ರಫ್ ಬ್ರದರ್. ಅಲ್ಲ, ಬಿರಿಯಾನಿಗೆ ಪೋಯ್ ಪೋಯ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಶ್ರಫ್ ಅಣ್ಣ ನಡೆ ಬಿರಿಯಾನಿ ಉಂಡು ಪಂಡರತೆ ಸತೀಶ್ ಅಣ್ಣೆ. ಪೋಯ್ ಪೋಯ್ ಪನೊಂದುಲ್ಲೆರ್. ವಾ ಊರು ಅಣ್ಣ ಪನೊಂದುಲ್ಲೆರ್ ಮಹೇಶ್ ಅಣ್ಣ. ಎಂಕಲ್ನ ಕಾರ್ಕಳ ಮಹೇಶ್ ಬ್ರದರ್. ಈರ್ನ ಊರು? ಎಂಕಲ್ನ ಕಾರ್ಲ. ಮಹೇಶ್ ಬ್ರದರ್ ಲೈಕ್ ಕೊರ್ತು, ಎರಡೊಂಜಿ ಲೈಕ್ ಕೊರ್ಲೆ. ಅಶ್ರಫ್ ಬ್ರದರ್ ಲೈಕ್ ಕೊರಿಯರೆ. ಓ, ಇರ್ ಕೊರ್ತಾರೆ ಕಡತೆ. ಏರಂದು ಗೊತ್ತುಜ್ಜಿ 90 ಪಸೊಂದು ಬತ್ತೆರತ ಎಡ್ಡೆ ಆಂಡ್ ಪಂಡೇರು. ಮಹೇಶ್ ಬ್ರದರ್ 90 ಪತ್ತೊಂದು ಬತ್ತೇರಿ. ಯಾರು first time live ಬತ್ತೀನಿ ಅಂಚ 90 ಪತ್ತೊಂದೇ ಬತ್ತೇರು ಸತೀಶ್ ಅಣ್ಣ. ಹಾ, ಬಲೆ ಮಾತಿರ್ಲ ಪನಂದುಲ್ಲೇರು ಅಶ್ರಪ್ಪನ್ನೆ. ಸತೀಶ್ ಅಣ್ಣ ಪೋಳಿಗೆ ಚಿಕನ್ ಬಿರಿಯಾನಿ ಉಂಡತ್ತೆ. ಅಶ್ರಪ್ಪನ್ನೆ ಪನಂದುಲ್ಲೇರು, ಬಲೆ ಮಾತಿರ್ಲ ಪನಂದುಲ್ಲೇರು. I am shape in Qatar ಪನಂದುಲ್ಲೇರು. ಶೇಪುಲ್ಲೇರ್ಗೆ ಯಾರು ಕತಾರ್ಡ್? ಮಹೇಶ್ ಬ್ರದರ್ ಪುತ್ತೂರ್ಗೆ. ಓ, ಪುತ್ತೂರು ಮಹೇಶ್ ಬ್ರದರ್. 90 ಪತ್ತೊಂದೇ ಬತ್ತೀರ ಮಹೇಶ್. ಅರೆ ಗೊತ್ತುಂಡು ಸತೀಶನೇ 90 ಪಾಡ್ಬೇರು ತುಲೆ. ಮಹೇಶ್ ಬ್ರದರ್ ಬರ್ನಗನೆ 90 ಪತ್ತೊಂದು ಬತ್ತೀರ ಸತೀಶ್ ಅಣ್ಣ. ಫಸ್ಟ್ ಟೈಮ್ ಬರ್ತೀನಿ. ರಮೇಶ್ ಬ್ರದರ್ ಬತ್ತೀರಿ. ಪಡುಬಿದ್ರಿ brother, hi. Padubidri brother ನಮಸ್ತೆ. ಎಂಚೊಲ್ಲಾರು ರಮೇಶ್ ಬ್ರದರ್? ಒನಸ್ ನಾ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಪೋಯಿ ಒಡೆಗಂದು ಪೋಪುನು ಇಲ್ಲು ಗೊತ್ತುಜ್ಜಿ ಅತಿ. ಆರು ಕತಾರ್ಡುಲ್ಲೇರಿ, ಆರು ಇಲ್ಲಾಡಿದ್ಯಾರ. ಇಲ್ಲು ಕುಡ್ಲಾಡ ಆರ್ನ. ಆರು ದೂರಡುಲ್ಲೇರಿ ಜಿನ ಪೋತಲ್ಲಿ. ಶೇಪ್ ಮೀನ್ಸ್ ಗೊತ್ತಾಂಡ ಅಂದ್. ಓ, I am shape in Qatar. ಯಾನ್ ಬೇತೆ ಬೇ ಶೇಪ್ ಅಂಡೆತೆ ಗೊತ್ತಾಂಡಂದ. ಏರೆ ಇಂಗ್ಲೀಷ್ ಬರ್ಪುಜಿ ಅಶ್ರಫ್ ಬ್ರದರ್. ಕತಾರ್ಡುಲ್ಲೆ ಗೊತ್ತಾಂಡ ಪನ್ಯಾರ್. 90 ಪಾಡೊಂದೆ ಪೋಯಿ ಬೊಕ್ಕ ಬಿರಿಯಾನಿ ಪನೊಂದುಲ್ಲೆರ್. ಆರ್ ಮಹೇಶನ್ನೇ ಪೋಯೆರ್ ಅಂತಲೆ. 90 ಕೊರ್ದು ಪೋಯೆರ್ ಸತೀಶಣ್ಣ. 90 ಪಾಡೊಂದೆ ಪೋಯಿ ಬೊಕ್ಕ ಬಿರಿಯಾನಿ ಪನೊಂದುಲ್ಲೆರ್. ಏ ಪನೊಂದುಲ್ಲೆರ್ ಅಶ್ರಫ್ ಬ್ರದರ್. ಶರಣ್ ಬತ್ತೆರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಶರಣ್ ಬ್ರದರ್, ನಮಸ್ತೆ. ಲೈವ್ಗೆ ಸ್ವಾಗತ ಶರಣ್ ಬ್ರದರ್. ಎಂಚೊಲ್ಲರು ಒನಸಾಂಡೆ? ಸೇಫ್ ಮೀನ್ಸ್ ಗೊತ್ತಾಂಡಂದ್ ಅತ್. ಓ, ಗೊತ್ತಾಂಡಂದ್ ಅತ್ ಅತ್ತೆ ಕುಡ ದಾದತ್ ದಾದನ ಬಾರಿ ಕನ್ಫ್ಯೂಸ್ ಆಪುನೆಂಕ್. ಮಸ್ತ್ ದಿನ ಆಂಡ್ ತಿನಂದೆ ಬಿರಿಯಾನಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಸತೀಶ್ ಅಣ್ಣ, ಬಿರಿಯಾನಿ ತಿನಂದೆ ಮಸ್ತ್ ದಿನ ಆಂಡ. ಓ ಪಾಪ ಮಾರ್ರೆ, ಅರೆಗೊಂಜಿ ಬಿರಿಯಾನಿ ತಿನ್ನೆರ್ಲ ಕೊರ್ಲೆ. ಶರಣ್ brother hi. Hi Sharan brother. Live ಒಂಜಿ ಲೈಕ್ ಕೊರ್ಲೆ. ಪಾತೆರ್ಲೆ ಪಾತೆರ್ಲೆ. ಸೇಫ್ ಮೀನ್ಸ್ ಅಡಿಗೆ ಮಾಡುವವ. ಎಂಕ್ ದಾದನ ಕಂಪ್ಯೂಸ್ ಆಪುಂಡು ಮಾರ್ರೆ ಅಶ್ರಫ್ ಅಣ್ಣ. ಕಿರಣ್ ಬ್ರದರ್ ಬಂದರು. ಹಾಯ್ ಕಿರಣ್ ಬ್ರದರ್, ಲೈವ್ಗೆ ಸ್ವಾಗತ. ಹೇಗಿದ್ದೀರಿ? ಊಟ ಆಯ್ತು? ಏನು ಸ್ಪೆಷಲ್ ನಿಮಗೆ? ರಾಜೀವ್ ಅಕ್ಕ ಒಡೆಗೆ ಪೋತೇರು, ಸುದ್ದಿ ಇಜ್ಜಿ ಅಂದಂದ್ರೆ. ರಾಜೀವ್ ಅಕ್ಕ ಒಡೆ ಪೋತೇರ, ಸುದ್ದಿ ಇಜ್ಜಿ. ಬರ್ವೇರು ಬರ್ವೇರು. ಶರಣ್ brother hi. Hi Sharan brother. ಕೇನುಜೆ ಅಂದಿಯೇ ಕಾಸು ಕೊರಡು ಅತ್ತ. ಕಾಸು ಬೋಡಕ್ಕೆ ಏನ್ಲೆ ಅರ್ಡ ತಿನ್ಲೆ ಬೊಕ್ಕ ಕಾಸು ಕೇನ್ಲೆ. ಶರಣ್ ಬ್ರದರ್ ಹಾಯ್ ಇಂದೆ ಪನೊಂದುಲ್ಲಾರ್ ಪಾತೆರ್ಲೆ. ಈರ್ನ ಹಾಯ್ ಹಾಯ್ ಬರೊಂದುಂಡು, ಯಾನ ಹಾಯ್ ಹಾಯ್ ಪನೊಂದುಲ್ಲೆ. ರಮೇಶ್ ಬ್ರದರ್ ದೂರ ಪೋಯರು ಪಡುಬಿದ್ರಿ. ಅಶ್ರಫ್ brother, Sharan brother hi ಪನೊಂದುಲ್ಲೆರ್. Hi hi. ಅರೆ ನೆಟ್ ಬಲ್ಲೆ ಮಾತೆರ್ಲ ಅಂದ್ ಏರೋಪ್ಲೇನ್ ಕಡಪುಡ್ದೇರು. ಅಶ್ರಫ್ ಬ್ರದರ್ ಐಟ್ ಪೋಡ್ಗೆ ಮಾತೆರ್ಲ. ನಾಲ್ ಏರೋಪ್ಲೇನ್ ಉಂಡು, ನಾಲೆಟ್ ಒಯ್ಟ್ಲಾ ಪೋಲಿ, ಸೀದಾ ಕತಾರ್ ಪೋಪುಂಡು. ಉಮೇಶ್ ಬ್ರದರ್ ಬತ್ತೇರು. ನಮಸ್ತೆ ಉಮೇಶ್ ಬ್ರದರ್, ಲೈವ್ಗೆ ಸ್ವಾಗತ ರೇಗ್. ಎಂಚೊಲ್ಲರ್ ಒನಸಾಂಡೆ? ದಾದಾ special Umesh brother? Like done 9. Okay, thank you like ಕೊರ್ನೆಟ್. Hi Umesh brother. ಒನಸಾಂಡೆ ಕೇನೊಂದುಲ್ಲೆರ್ ಶರಣ್ brother. ಒನಸಾಂಡ್ ಶರಣ್ brother, ಈರ್ನ ಒನಸಾಂಡೆ? ಇರೆಗ್ ದಾದಾ ಸ್ಪೆಷಲ್? ಎಂಕ್ಲೆಗ್ ಎಗ್ ಸಾಂಬಾರ್. ಅಶೋಕ್ ಪೂಜಾರಿ ಹಾಯ್ ಅಶೋಕ್ ಬ್ರದರ್. ಇರ್ಲ first time live ಬತ್ತೀನಿ. ನಮಸ್ತೆ ರೇಗ್, ಸ್ವಾಗತ ಲೈವ್ಗ್. ಎಂಚೊಲ್ಲರು ಒನಸಾಂಡೆ ಅಶೋಕ್ ಬ್ರದರ್? ದಾದಾ ಸ್ಪೆಷಲ್ಗೆ? ಸತೀಶಣ್ಣಕ್ಕೆ ಏನಂದಿಲ್ಲ ಐಕ್ ಮಿತಾವು ನೇರು ಮಾರ್ರೆ. ಅವು ತಿರ್ತು ಬರ್ಪುಂಡು ಸತೀಶಣ್ಣ. ಬೊಕ್ಕ ಮಿತಾಲೇರು ಇತ್ತೆ ಮಿತ್ತುಡು ಉಂಡವು ಬರಾಡ್ ತಿರ್ತು ಜಪ್ಪಾಡು ಮಾರೆ. ಅಮಸರ ಮಲ್ಪೊರ್ಚಿ, ಬಿರಿಯಾನಿ ಉಂಡು ಒಡೆಲ ಪೋವಂದು. ಹ್ಮ್. ಎಂಕ್ ಪಾರ್ಟಿ ಇತ್ತಂಡು ಉಡುಪಿಡು ರೇಷ್ಮಾ ಜರ್ಮನಿನ. ಅಂದೆ ಪಾರ್ಟಿ ಇತ್ತಂಡ ಉಡುಪಿಡು, ಇರು ಉಡುಪಿ ಬತ್ತಿತ್ತಾರ ಪಾರ್ಟಿಗ್. ದಾದ ಗಮ್ಮತ್ತೆ ಉಮೇಶ್ ಬ್ರದರ್. ಏನಿ ಉಂಡು ಐಟ್ ಪನೊಂದುಲ್ಲೆರ್ ಅಶ್ರಪ್ಪನ್ನೆ ಸತೀಶಣ್ಣ ಐಟ್ ಏನಿ ಉಂಡುಗೆ ಮಿತ್ತುವಾರ ಇರೆಗ್ ಆಪುಜಿ ಪಂಡರತ್ತ ಮಿತ್ತುವಾರ ಮಿತಾರ ಐಟ್ ಏನಿ ಉಂಡುಗೆ ಏನಿ ಜಪುಡ ಬೇರು ಬೊಕ್ಕ ಮಿತ್ತುವೊಲೆ ಅವೇ ತಿರ್ತು ಬತ್ತುಂಡ ಮಿತಾವಲಿ ಪನೊಂದುಲ್ಲೆರ್ ಸತೀಶನ್ನೆ ತಿರ್ತು ಬರ್ಪುಂಡು ಇಜ್ಜಿಂಡ ಏನಿ ಉಂಡುಗೆ ಏನಿ ದೀಪೇರಿಗೆ ಅವೇ ಅವು ಪೂರ ವ್ಯವಸ್ಥೆ ಉಂಡಿರ ತಿರ್ತು ಮಿತ್ತು ಪಾರ ಮಂಡೆ ವೆಚ್ಚ ಬೊರ್ಚಿ. ನೈಟ್ ಬೊಕ್ಕ ಲಿಫ್ಟ್ ಉಂಡು ತಿರ್ತು ಮಲ್ಪೊಲಿರೆ ತಿರ್ತು ಬುಡ್ರ. ಉಡುಪಿ ರೆಸಿಡೆನ್ಸಿ ಹೋಟೆಲ್ ಪನೊಂದುಲ್ಲೆರ್ ಉಮೇಶ್ ಬ್ರದರ್ ಅಂದೆ. ಓ ಗಮ್ಮತ್ತೇನಿ ಪಂಡ ಬಾರಿ ಗಮ್ಮತ್ ಇತ್ತು ನಂದತೆ ರೆಸಿಡೆನ್ಸಿ ಹೋಟೆಲ್. ಏನಿಗ್ಲ ಮಿತಾವಡತ್ತ ಲೊಕ್ಕು ಮಾರೆ ಇರೆಗ್ ಆಯ್ಜ ಅಂದತೆ ಅಪಂಡ ಬೇತೆ ಗಾಡಿಡೆ ಪೋಯಂದ್ ಏನಿಗ್ಲ ಮಿತಾವರ ಆಪು ಜತೆ. ರೈಲ್ಡ್ ಓಪನ್. ದಾದ ಅಲ್ಪನಿತ್ತೆ ನಮ್ಮ ಹಡಗುಡು ಪೋಯ. ಎಂಕೊಂಜಿ ಮಿತ್ತು ವಾಡ್ಲೆ ಬೊಕ್ಕ ಪೋಯಿ ವನೊಂದುಲ್ಲೆರ್. ಓ ಇರಡೊಂಜಿ ಮಿತ್ತು ವಾಡೋಡತೆ ಬೊಕ್ಕ ಪೋಯಿ. ಓಕೆ ಓಕೆ ಇರನ ಎಂಚಾನಲ ಒಂಜಿ ರಡ್ಡ್ ಜನ ಪತ್ತ್ ಮಿತ್ತು ಪಾಡ್ಗ ಅಂಚ ಅಶ್ರಪ್ಪನ್ನೆ ಉಲ್ಲೆರತ್ತೆ ಯಾನ್ಲ ಆರ್ಲ ಪತ್ತ್ ಇರನೊಂಜಿ ಮಿತ್ತು ಪಾಡ್ಬ. ಇನಿ ಅತ್ತ್ ಶನಿವಾರ ಮಾರೆ. ಓ ಶನಿವಾರನ್ನೇ ಶನಿವಾರ ಪೋಪುನಾರೆ ಇರ್. ಓಕೆ ಓಕೆ ಯಾನ್ ಇನಿ ಇಂದ್ ಎನ್ನಿನಿ ಮಾರ್ರೆ ಶನಿವಾರನೇ. ಉಮೇಶ್ ಬ್ರದರ್ ವನಸಾಂಡೆ ದಾದಾಗೆ ಇನಿ ಸ್ಪೆಷಲ್ ದಾದ ಉಂಡು? ಅದೇ ಹೂ ಬೋರ್ಡ್ ಗಾಡಿ ಅವು ಉಂಡು ಸತೀಶಣ್ಣ ವೈಟ್ ಪೋಪಾರೀರ್ ಹಡಗುಂಡು ಬೊಕ್ಕೊಂಜಿ ದಾದವು ಮೂಜಿ ಉಂಡು ಮೂಜಿ ಮೂಜಿ ಅತ್ತ್ ರಡ್ಡ್ ಒಂಜಿ ರಡ್ಡ್ ಒಂಜಿ ನಾಲ್ ಐನ್ ಆಜಿ ಏಳು ಕೆಲವು ಗಾಡಿ ಉಂಡು ಮಾರ್ರೆ. ಮುರಾನಿ ಶನಿವಾರ ಇತ್ತನೆ. ಓಕೆ ಓಕೆ ಮುರಾನಿ ಶನಿವಾರ ಪಾರ್ಟಿ ಇತ್ತನಾ. ಮಿತ್ತು ಪಾಡ್ಲೆ ನಿಗುಲು ಬರ್ಪುನ ಬೊಡ್ಚಿ ಎಂಕ್ ಕಮ್ಮಿ ಆವಂದ ಬಿರಿಯಾನಿ. ಓ ಇರೇನ ಮಿತ್ತು ಪಾಡೋಡು ಎಂಕುಲು ಬರ್ಪುನ ಬೊಡ್ಚಾ. ಬೊಕ ಇರೇನ್ ಜಪುಡ್ನೇರ್ ಮಾರ್ರೆ ಮಿತ್ತು ಪಾಡಿ ಬೊಕ ತಿರ್ತು ಜಪುಡಡತ್ತೆ ಎಂಕುಲು ಬತ್ತಿಜಿಂಡ ಎಂಚ ಜಪ್ಪುವರ್ ಇರ್. ಆಂಡಲ ಇರೆಗ್ ಬಿರಿಯಾನಿದ ಆಸೆ ಜೋರು ಉಂಡಿತ್ತೆ ಅತೆ ಅಂತು ಬಿರಿಯಾನಿ ಬೋಡು ಮಿತ್ತು ಪಾಡೋಡು ಇರೇನು ತಿರ್ತು ಜಪುಡೋಡುಂದಿಜ್ಜ ಅವಲೆ ಕುಲ್ವರ ಮಿತ್ತೆ. ಬಿರಿಯಾನಿ ತಿನ್ನೊಂದು ಎವಲಿ ಇಪ್ಪೇರು. ಸರೋಜಕ್ಕ ಬತ್ತೇರು ಬಲ್ಲೆ ಮುಲ್ಪ ಆಟೋ ಉಂಡು ಬನಂದುಲ್ಲೇರು. ಓ ಸರೋಜಕ್ಕನವರುಡು ಆಟೋ ಉಂಡುಗೆ. ನಮಸ್ತೆ ಸರೋಜಕ್ಕ ಬರ್ಕ ಬರ್ಕ ಆಟೋಗು. ಸರೋಜಕ್ಕ ಲೈಕ್ ಕೊರ್ತಿಯಾಳ ಒಂಜಿ ಲೈಕ್ ಕೊರ್ಲೆ ಅವೇ ವನಸ ಆಂಡ ಇರ್ನಾ ದಾದಾ ಸ್ಪೆಷಲ್ ಬೊಕ ಆಟೋ ಪೋಯಿ. ಕೂಡ ಬೈದಾರೆ ಸರೋಜಕ್ಕ. ಕೋಡಿಜ್ಜ ಅಂದ್. ಮುರಾಣಿ ಬೈದೇನಂತೆ. ಜಪ್ಪರೆಗ್ ಸುಲಭತೆ ಲೈಕ್ ಉಂಡಾಂಡ್ ಅಂದ ಅಂದ ಅವುಲ ಅಂದ್ ಮಾರ್ರೆ ಜಪ್ಪರೆಗ್ ಸುಲಭ ಲೈಕ್ ತಿಂಡಾಂಡ್ ಅಂಚಂಡಿರೆ ಖಾಲಿ ಮಿತ್ತು ಪಾಡ್ರ ಮಾತ್ರ ಜನ ಬಡತೆ ಜಪ್ಪರೆಗ್ ಜನ ಬೊಡ್ಚಿ. ಅಶ್ರಪ್ಪನ್ನೆ ತೆಲ್ತೊಂದುಲ್ಲೆರ್ ಹಾ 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 ಪನೊಂದುಲ್ಲೆರ್. ಅಂತು ಬಿರಿಯಾನಿ ತಿನ್ನೋಡಿರು. ಆತ ಬಂಗ ಗಂಡಲ್ಲ. ಆತು ಬಂಗ ಗಂಡಲ್ಲ ಬಿರಿಯಾನಿ ತಿಂದು ಲಾಗಿನ ತಿರ್ತು. ಅಜೀರ್ಣ. ಅಂದೆ ಸತೀಶ್ ಅಣ್ಣ ಬಿರಿಯಾನಿ ತಿಂದು ತಿರ್ತು ಲಾಗಿನ ಅಂದ ಜೊತೆ ಇರ್ನ. ಅವು ಜೀರ್ಣ. ಐದಾರಡ ಪಾರ್ಸೆಲ್ ಮಲ್ಪರ ಪನ್ಕಾಯಿ ಪೊಕ್ಕಡೆ ಇರು ಐಕ್ ಮೀತು ಪೋದು ತಿರ್ತು ಲಾಗಿದ್ದು. ಎಲ್ಲದಕ್ಕೆ ಲೈವ್ಗೆ ಬರತ್ತ. ಯಾನ್ ಆಟೋಗೆ ಪೋವೆಂದು ಲೈಕ್ ಕೊರಿಯೆ ಆಟೋಗು ಪೋವಂದೆ ಲೈಕ್ ಕೊರಿಯೆ ಈ ಆಟೋಗು ಪೋವಂದೆ ಲೈಕ್ ನನ್ನ ಆಟೋ ಪೋಲೆ ಸರೋಜಕ್ಕ ಲೈಕ್ ಕೊರಿಯರತ್ತೆ ನನ್ನ ಪೋಲೆ ಆಟೋಗು ದಾದೆ ಪ್ರಸಂಗ ಆಟೋದ ಒಂತೆ ಕಾಸು ಪತ್ತೊಂದು ಪೋಲೆ ಆಟೋಗು. ಪೋನಾಗ ಯಾನ್ ಸಿಕ್ಕುಜಿ ಅಲ್ಪ ಸರೋಜಕ್ಕ ಅವನೊಂದುಲ್ಲೆರ್ ಒಂತೆ ಸತೀಶಣ್ಣ ಉಲ್ಲೆರ್ ಒಂದು ಕಾಸು ಕೊನ ಒಂದೇ ಕುಲ್ಲೊಡ್ಚಿ ಕಾಸು ಪತ್ತೊಂದು ಪೋಡಿಗೆ ಬೊಕ ಆರ್ ತಿಕ್ಕುಜೆರ್ ಆಟದಲ್ಪ ಅವೇ ಸರೋಜಕ್ಕ ಸತೀಶಣ್ಣೆ ಪನೊಂದುಲ್ಲೆರ್. ಅಲ್ಲಿ ಅಶ್ರಪ್ಪನೆ ಪನೊಂದುಲ್ಲೆರ್ ಹತ್ತಿಸುವ ಕೆಲಸ ನಿಮ್ಮದು ಇಳಿಸುವ ಕೆಲಸ ನಮ್ಮದು ಪನೊಂದುಲ್ಲೆರ್. ಓ ಅಲೆ ಎಂಕುಲಿತ್ತೆ ಮೂಲಿರೇನು ಮಿತ್ತು ಮಲ್ಪೊಡ್ಗೆ ಬೊಕ್ಕಾರ್ ತೀರ್ಥಾರ್ ಜಪುಡ್ಬೇರ್ ಅವಳು ಅಶ್ರಪ್ಪಣ್ಣೆ ಅವೇ ಸತೀಶಣ್ಣ ಪನೊಂದುಲ್ಲೆರ್ ಹತ್ತಿಸುವ ಕೆಲಸ ನಿಮ್ಮದು ಇಳಿಸುವ ಕೆಲಸ ನಮ್ಮದು. ನಿಕುಲು ಕೂಡ ಇಳಿಸದು ಕೂಡ ಹತ್ತಿಸವಡ ಅವೇ ಅಶ್ರಪ್ಪಣ್ಣ ಬೊಕ್ಕ ಎಂಕುಲು ಮೂಲು ಇಳಿಸಬ ಎಜಿನಲಾಗಿವೆರಾರು ಇಲಿಸಬ್ನೇ ಕಷ್ಟ ನಾನು ತೋಜುಂಡು. ಇಲಿಸೋಡದು ಬಾರ್ ಲಾಗಿ ಎರಡ ಗೋವಿಂದ. ಆರ ಬಿರಿಯಾನಿ ತೂತು ಮಾರ್ರೆ ಲಾಗಿ ಎರಡ 10,000 ಲೆಂಚಂಡಲ ಒಯ್ಪೊಲಿ ಲೆಂಚ್ ಇದು ಬಲ್ಲು ಬಾರ್ದಂಡಲ ಒಯ್ಪೊಲಿ. ಇಲಿಸಬುನ ಬಾರಿ ಡೇಂಜರ್. ಆರ್ ಲಾಗಿನ ಅಂದಾಜು ಉಲ್ಲೆರ್. ಪಾವಂಜೆ ಮೇಳ. ಓ ಪಾವಂಜೆ ಮೇಳನೇ. ದಾದೆ ಪುದಾರ್ ಆಟದ. ಸತೀಶನ ದಾದ ಅನ್ಪರ್ ಹತ್ತಿಸುವ ಕೆಲಸ ನಿಮ್ಮದು ಇಳಿಸುವ ಕೆಲಸ ನಮ್ಮದು ಪನೊಂದುಲ್ಲೆರ್. ಕಾಂಡೆ ಮುಟ್ಟ ಉಂಡೆ ಆಟ ಪೊಕೇನೊಂದುಲ್ಲೆರ್ ಸತೀಶನ್. ಇತ್ತೆ ಕಾಂಡೆ ಮುಟ್ಟ ಇಜ್ಜ ಅಂದ ಅದೇ. ಬೇಗ ಕೈದಾಪುಂಡು ಪದಾಡು ಒಂಜಿ ಗಂಟೆ ಪುಣ್ಯ. ಸರೋಜಕ್ಕ ಕಾಂಡೆ ಮುಟ್ಟ ಉಂಡೆ ಆಟ ಕೆ ಪನೊಂದುಲ್ ಕೇನೊಂದುಲ್ಲೆರ್ ಸತೀಶನ್ನೆ. ಯಾನ್ ಪೋಪುಜಿ ಮುಲ್ಪನೆ ತೋಜುಂಡು ಪನೊಂದುಲ್ಲೆರ್ ಅಂದೆ ದಾಲ ಕೇನುಜಿ ಅತ್ತೆ ಬೊಕ್ಕ. ಇಲ್ಲಡಿ ತೋಜುನ ಅಂದೆರ್ನ. ಸರೋಜಕ್ಕ ಎಂಕ್ಲೆ ದಾಲ ಕೇನುಜಿ ಚೆಂಡೆಲ ಕೇನುಜಿ ಹಾರ್ಮೋನಿಲ ಕೇನುಜಿ. ಓಲಾಟ ಸತೀಶನ ಇರೇಕೇನುಂಡೆ ಛಾಯಾ ನಂದನ. ಓಹೋ ಛಾಯಾ ನಂದನ ಛಾಯಾ ಪರ್ಯನ. ಸರೋಜಕ್ಕ ದಾಲ ಕೇನುಜಿ ಸುದ್ದಿಲ ಸುಲ್ಲು ಅನ್ಪರಂದ ಆಟ ಅಂದ್. ಈರ್ನ ಕೆಬಿ ಸರಿ ಇಜ್ಜಿ ಏನ ಕೆಬಿ ಸರಿ ಉಂಡಿಯೇ ಅವು ದಾಲ ಕೇನುಜಿ. ಸತೀಶಣ್ಣ ಕೇನುಂಡೆ ಅಲ್ಪ ದಾದ ಬೋಡು ಪೂರ ಕೆತ್ತೊನ್ಲೆ ಸರೋಜಕ್ಕ ಎನ್ನ ಪುದರ್ ಪನ್ಲೆ ಕಾಸು ಕೊರ್ದು ಬಲ್ಲೆ ಜಾಗ್ರತೆ ಪನೊಂದುಲ್ಲೆರ್ ತೂಲೆ ಸರೋಜಕ್ಕ. ಅಲ್ಪ ದಾದ ಬೋಡು ಪೂರ ಕೆತ್ತೊನೊಡುಗೆ ಸರೋಜಕ್ಕ ಅವೇ ಸತೀಶಣ್ಣನ ಪುದರ್ ಪನೊಡುಗೆ ಕಾಸು ಕೊರ್ದು ಬರೊಡುಗೆ ಜಾಗ್ರತೆ ಪನೊಂದುಲ್ಲೆರ್. ಆರ್ ಪೋಪುಜೆರ್ಗೆ ಆಟಗ್. ಇಡೇಗ್ ಕೇನ್ಲೆ ಕಾಪುಂಡು ಪನೊಂದುಲ್ಲೆರ್ ಅಶ್ರಪ್ಪಣ್ಣೆ. ಓಹೋ ಸರೋಜಕ್ಕ ಅಶ್ರಪ್ಪಣ್ಣ ಕೇನ್ಲೆ ಕಾಪುಂಡಿಗೆ ಚೆಂಡೆ ಒಂಜೊಂಜಿ ಬೂರ್ನ. ಅರೆ ಸರೋಜಕ್ಕ ಪನೊಂದುಲ್ಲೆರ್ ಓಕೆ ಸತೀಶ್ ಅಣ್ಣ ಎಡ್ಡೆ ಮನಸ್ಸು ಪನೊಂದುಲ್ಲೆರ್. ಅಶ್ರಪ್ಪಣ್ಣಗ್ ಒಂತೆ ಕೇನ್ಲೆ ಕಾಪುಂಡು ಪನೊಂದುಲ್ಲೆರ್ ಚೆಂಡೆ. ಪೆರ್ಡೂರುಗು ಕೇನುಂಡು ಮಾರ್ರೆ ಅಡೆಗು ಕೇನುಜ. ಸತೀಶಣ್ಣ ಅಲ್ಲೇ ಪೆರ್ಡೂರುಗು ಕೇನುಂಡುಗೆ ಅಡೆಗ್ ಕೇನುಜ ಪನೊಂದುಲ್ಲೆರ್. ಪೆರ್ಡೂರು ಮುಟ್ಟ ಆಪುಂಡು ಅಂದ್ ಸರೋಜಕ್ಕನ ಊರುಗು. ಅರೆಗ್ ಕೆಬಿ ಸರಿ ಉಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಇತ್ತೆ ಎನ್ನ ಕೆಬಿ ಸರಿ ಇಜ್ಜ ಮಾರ್ರೆ. ಓ ದೇವರೇನೆ ಪೆರ್ಡೂರುಗು ಸಮೇತ ಕೇನುಂಡುಗೆ. ಎನ್ನ ಪುದರ್ ಒಂಜಿ ಪನ್ಲೆ ನೆನಪು ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಂದ್ ಸತೀಶ್ ಅಂದ್ ಪುದರ್ ಪನ್ಲೆ. ಬಾಬು ಅಂದ್ ಪನ್ಲೆ. ಛಾಯಾ ನಂದನ. ಮೂರು ಜನ ಐಡ್ದುಲ್ಲೆರ್. ಪೆರ್ಡೂರ್ಡ್ ಆಟ ಉಂಡು ಅವು ಕೇನ್ನು ಪನ್ನಿ. ಓ ಪೆರ್ಡೂರ್ದ ಆಟ ಕೇನ್ನೆರೆಗ್ ಅಂಚನ ಸರೋಜಕ್ಕನ ಊರ್ದ ಆಟ ಅತ್ತು ಪೆರ್ಡೂರ್ಡ್ ಆಟ ಉಂಡು ಅವು ಕೇನು ನೆತ್ತೆ. ಆ ಅವು ಇಡೆ ಕೇನುಂಡು ಸತೀಶಣ್ಣ ಪೆರ್ಡೂರ್ದ. ಪೆರ್ಡೂರ್ದ ಅಂಡ ಇಡೆ ಕೇನುಂಡು. ಬೊಕ್ಕ ಸರೋಜಕ್ಕನ ಊರು ದೂರ ಉಂಡತ್ತೆ ಅಲ್ತ ಕೇನಂದು. ಅಲ್ತ ಕೇನಂದು. ಪೆರ್ಡೂರು ಮೇಲೆದಾನೆ ಆಟನೆ ಪೆರ್ಡೂರುಡು. ಸರೋಜಕ್ಕ ಒಲ್ಪ ಆಟಗ್ ಪೋತೆರಂದು ಎಂಕ್ ದಾನೆ ಗೊತ್ತು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವ್ಲಂದು ಅಂದ್ ಅವ್ಲ ಅಂದ್ ಸರೋಜಕ್ಕ ಆಟಗ್ ಒಲ್ಪ ಪೋತೆರಂದು ಎಂಕ್ ಎರೆ ಗೊತ್ತುಂಡತೆ. ಆವು ಆವು ಸತೀಶ್ ಪಾರ್ಟಿ ಉಲ್ಲೆರ್ ಆರ್ ಪಾಡುದು ಎನ್ನಿಯೆರ್ಡ ಮಾರ್ರೆ. ಸತೀಶ್ ಭಟ್ಲ ಉಲ್ಲೆರ್ ಆರು ಪಂಡದ ಎನ್ನಿಯೆರ್ಡ ಮಾರ್ರೆ. ಓಹೋ ಗೊತ್ತಾಂಡ್ ಗೊತ್ತಾಂಡ್. ಅವು ಅವು ಸತೀಶ್ ಭಟ್ಲ ಉಲ್ಲೆರ್ ಆರು ಪಂಡುದು ಎನ್ನಿಯೆರ್ಡ ಮಾರ್ರೆ. ಅವು ಇಪ್ಪಡು ಮಲ್ಲೆಜ್ಜಿ ಮೇರೆ ಎಲ್ಲ ಪಟ್ಲ ಮಲ್ಪುಗ. ಸರೋಜಕ್ಕ ನಮನ ಸತೀಶ್ ಅಣ್ಣಲ್ಲ ಪಟ್ಲ ಮಲ್ಪುಗಾಯಿ. ವಾಮದ ಪದಾವ್ ಅಂದಂದು ವಾಮದ ಪದಾವ್ ಅತೆ. ಅಶ್ರಪ್ಪನ್ನೇ ಪನಂದ್ರೆ ಊರಲ್ಲಿ ಇರುವಾಗ ಎಲ್ಲರ ಜೊತೆ ಆಟ ಹಾಗೂ ಎಲ್ಲ ಕಾರ್ಯಕ್ರಮಕ್ಕೆ ಹೋಗುತ್ತಿದ್ದೆವು, ಇವಾಗ ಎಲ್ಲ ಮಿಸ್ಸಿಂಗ್ ಪನೊಂದುಲ್ಲೆರ್ ಅಶ್ರಪ್ಪನ್ನೇ. ಹೌದು, ಊರಲ್ಲಿ ಇರುವಾಗ ಎಲ್ಲರ ಜೊತೆ ಆಟ ಆಟ ಹಾಗೂ ಎಲ್ಲ ಕಾರ್ಯಕ್ರಮಕ್ಕೆ ಹೋಗುತ್ತಿದ್ದೆವು, ಇವಾಗ ಎಲ್ಲ ಮಿಸ್ಸಿಂಗ್ ಅಂದ್ ಮಾರ್ರೆ. ದಾದ ಅಲ್ಪ. ಅವು ಯಾನೆ ಬೊಕ್ಕ ಬರ್ಪೆ ತೂಲೆ ಪಾತೆರ್ಲೆ ಬೊಕ್ಕ ಎನಡ ಪನೊಂದುಲ್ಲೆರ್. ಸರೋಜಕ್ಕ ಅವು ಆರೆಗೆ ನಮನ ಸತೀಶ್ ಅಣ್ಣೆನೆ ಬೊಕ್ಕ ತಿಕ್ಕುವೆರ್ಗೆ ಪಾತೆರ್ಲೆ ಅರ್ದವೇ. ಇತ್ತೆ ಈರ್ನ ಸಂಗಮೇಶನ್ನೆ ಓಲ್ಲೆರ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಆರ್ ಓಲ್ಲೆರ ಗೊತ್ತುಜ್ಜಿ. ಆರಿ ತೆಂಕಲ ಸಂಗಡಿ ಇಜ್ಜೆರ ತೋಜುನು ಬರೊಂದಿಜ್ಜೆರ್ ಸಂಗಮೇಶನ್ನೆ. ಸುಮಾರು ಜನ ಸಂಗೋಡಿ ಇಜ್ಜೆರಿತ್ತೆ. ಎಂಕಲ ಸಂಗೋಡಿ ಇಜ್ಜೆರ ಅಂತ ತೋಜುಂಡಿತ್ತೆ ಬರೊಂದಿಜ್ಜೆರ್ ಇಜಿನ ಸಂಗಮೇಶನ್ನೆ ಬರ್ಪೆದೇರು. ಅಥವಾ ಅಲ್ಲ ಆಟೋಗ್ ಪೋತೆರ ದಾದ ಅಂದ್ ಗೊತ್ತುಜ್ಜಿ, ಆರ್ ಆಟೋಡೆ ಉಲ್ಲೆರ ತೋಜುಂಡು. ಬಾರಿ ಪಿರಿಯಾತೀರ ಅರ್ಲ. ಯಾನ್ ಕಾಂಡೆ ಕಾಂಡೆ ಸುರು ಆಪುನ ಕುಲೆ ಕಾಂಡೆ ಮುಟ್ಟ ಬರ್ಪೆ. ದಾದ ಸತೀಶಣ್ಣ ಎನ್ನ ಕಾಂಡೆ ಕಾಂಡೆ ಸುರು ಆಪುನ ಕುಲೆ ಕಾಂಡೆ ಮುಟ್ಟ ಬರ್ಪೆ, ಕಂಡೋಗು ಕಂಡೋ ಮುಟ್ಟ ಬರ್ಪೆ. ದಾದ ಪಂಡಾರ ದೀನ ಮರಿ ಒಂಜಿ ಅಡ್ಡ. ಅಶ್ರಪ್ಪನೆ ಬನಂದ್ರೆ ಓಕೆ ಟೇಕ್ ಕೇರ್ ಆಲ್, ನಾನು ಬ್ಯುಸಿ. ಓಕೆ ಓಕೆ ಅಶ್ರಪ್ಪಣ್ಣ, ಇಷ್ಟೊತ್ತು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದೀರಿ, ತುಂಬ ತುಂಬ ಧನ್ಯವಾದಗಳು ನಿಮಗೆ. ತುಂಬ ಹೃದಯ ಧನ್ಯವಾದ. ತುಂಬು ಹೃದಯದ ತುಂಬ ತುಂಬ ಧನ್ಯವಾದಗಳು ಅಶ್ರಪ್ಪಣ್ಣ. ಇಡೇ ಬೈಜೇರು ಪನೊಂದುಲ್ಲೆರ್ ಸರೋಜಕ್ಕ, ಅಡೆ ಬೈಜೇರೆ ಸತೀಶಣ್ಣ ನಡೆ ಪೋತೆರ್ ಅಂದ್. ಕುಲ್ಲೆ ಪನ್ನಿ ಓ ಕುಲ್ಲೆ ಪನ್ನೆ ಯಾನ್ ಕಾಂಡೆ ಕಾಂಡೆ ಸುರು ಆಪುನು ಕುಲ್ಲೆ ಕಾಂಡೆ ಮುಟ್ಟ ಬರ್ಪೆ, ಕುಲ್ಲೆ ಕಾಂಡೆ ಮುಟ್ಟ ಬರ್ಪೆ. ಎಂಕ್ ಅರ್ಥ ಆಜಿ ಸತೀಶಣ್ಣ, ಇರ್ ಕುಲ್ಲೆ ಪನ್ಯಾ ಕುಲ್ಲೆ ಕುಲ್ಲೆ. ಗುಡ್ ಮಾರ್ನಿಂಗ್ ಪನ್ಪುನಾರು ಓಲ್ಲೇರು ಆರು ಗುಡ್ ನೈಟ್ ಪಂಡೇರು. ಆರು ಇಜ್ಜೇರಿಯೇ ಗುಡ್ ಮಾರ್ನಿಂಗ್ ಪನ್ಪುನಾರ್ಲ ಇಜ್ಜೇರು. ನಮಸ್ತೆ thanks ಪನೊಂದುಲ್ಲೆರ್ ಅಶ್ರಪ್ಪನ್ನೆ. ಓಕೆ welcome brother welcome. ಈರ್ ಶಾಲೆಗ್ ಪೋತಿನಿ ಜಾಸ್ತಿ ಆಂಡ್, ಯಾನ್ ಶಾಲೆಗ್ ಪೋತಿನ ಕಮ್ಮಿ ಆಂಡ್, ದಾದ ಮಲ್ಪುನು ಅಂದ್ ಸತೀಶಣ್ಣ. ಒರೊರ ಆಪುಂಡು ಅಂಚ ದಾದ ಮಲ್ಪುನು. ಈರ್ ಶಾಲೆಗ್ ಪೋತಿನ ಜಾಸ್ತಿ ಆಂಡ್, ಯಾನ್ ಶಾಲೆಗ್ ಪೋತಿನ ಕಮ್ಮಿ ಆಂಡ್ ಅತೆ ದಾದ ಮಲ್ಪುನು. ಆ ಶಾಲೆ ಬುಡ್ದು ಕೆಲ ವರ್ಷ ಆಂಡತೆ ಅಂಚ ಮಿಸ್ಸಿಂಗ್ ಆಪುಂಡು. ಮೂರು ಜನ ಐಡಲ್ಲಿ. ಇತ್ತೆ ಬಾಜೆಲ್ಗ್ ಸೋಡಾಲ ಇಜ್ಜಿ. ಬಾಜೆಲ್ದಾರ್ ಬೈದೇರ್ ಕೋಡೆ. ಸೋಡಾದಾರ್ ಬಾಜೆಲ್ದಾರ್ ಕೋಡೆ ಬೈದೇರ್. ಆರ್ಲ ಬಿಸಿ ಇಲ್ಲೇರ್ಗೆ, ಮದಿಮೆ ಕೋಲ ಅಂಚ ಪೂರ ಬಿಸಿ ಇಲ್ಲೇರ್ಗೆ, ಕೋಡೆ ಬೈದೇರ್ ಪಂಡೇರಾರ್. ಎನ್ನ ಎಂಕ್ ಅರ್ಥ ಆಪುಂಡು, ಇರೆಗ್ ಬಂಗ ಆಪುಂಡು ಅಂಚ ಪನೊಂದುಲ್ಲೆರ್. ಅವ್ವಂದ್ ಸಸ್ಯ ಎನ್ನಲ ಎಂಕ್ ಅರ್ಥ ಆಪುಂಡು, ಇರೆಗ್ ಬಂಗ ಆಪುಂಡು ಅಂಚ ಆಪುಂಡು. ಇರೆಗ್ ಎನ್ನ ಅರ್ಥ ಆಪುಜಿ, ಎನ್ನ ಇರೆಗ್ ಅರ್ಥ ಆಪುಜಿ. ದಾದ ಅಲ್ಪುಂಡು ಪನ್ಲೆ, ಬಾರಿ ಕಷ್ಟ ಅಂಚ ಆಂಡ. ರಡ್ಡ್ ಜನ ಐಟ್ ಏರ್ ಪೂರ. ಸತೀಶನ್ನ ಬದನೆ ಕಂಡರೆ ಪೋಪರೈನಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶನ್ನ ಬದನೆ ಕಂಡರೆ ಪೋಪರೆ ಸರೋಜಕ್ಕ ಪನೊಂದುಲ್ಲೆರ್. ಅದೇ ಸತೀಶನ್ನೇ ಪನೊಂದುಲ್ಲೆರ್ ಆಟ ಪೋಪುನಕ್ಲೆಗ್ ಸೋಡಾ ಸರ್ಬತ್ ದಾಯೆಗ್, ಚಾ ಪತ್ತೊಂದು ಪೋಲೆ ಒಂಜಿ ಕೊಡಪನ ಪನೊಂದುಲ್ಲೆರ್. ಅಂದಿಯೇ ಸತೀಶ ನಾರೆ ಆಟೋ ಪೋಪುನರೆಗ್ ದಾಯಿ ಸೋಡಾ ಸರ್ಬತ್ ಪೂರ ಬಾಜೆಲ್ ಪೂರ ಅತೆ, ಒಂಜಿ ಕೊಡಪನ ಚಾ ಪತ್ತೊಂದು ಪಾಡ್ ಪರೋಂದಿ ಪರ ಆಪುಂಡು ಚಾ. ಒಂಜಿ ಕೊಡಪನ ಕೊನೊಲೆ ಸರೋಜಕ್ಕ. ಒಂಜಿ ಕೊಡಪನ ಚಾ ಅತೆ. ಬೊಲ್ಪು ಮುಟ ಆವಡತ್ತ ಯಾನ್ ಪೋತುಜಿ ಮಾರ್ರೆ ಪನೊಂದುಲ್ಲೆರ್. ಸತೀಶ ನಾರ್ ಆಟೋ ಪೋತುಜೆರ್, ಯಾರೆಗ್ ಇಲ್ಲಾಡ್ದೆ ತೋಜುಂಡುಗೆ ಆಟ. ಈರೊಂಜಿ ಮಾರ್ರೆ ಆರ್ ಬೊಕ್ಕ ಕೊಡಪನ ಒಡೆ ಕೊನೊಪುನು, ಇಲ್ಲಾಡೆ ಇಪ್ಪಡ್ ಕೊಡಪನ, ಇಲ್ಲಾಡೆ ಉಲ್ಲೆ ಪನೊಂದುಲ್ಲೆರ್. ಅಪಂಡ ಕೊಡಪನ ಇಲ್ಲಾಡೆ ಇಪ್ಪಡ್, ಕೊಡಪನೋಡು ಚಾ ಮಲ್ತಿಲೆ ಸರೋಜಕ್ಕ. ಬದನೆ ಪಂಡ ಎಂಕ್ ಇಷ್ಟ ಇಜ್ಜಿ ಪನೊಂದುಲ್ಲೆರ್. ಬದನೆ ಇಷ್ಟ ಇಜ್ಜಿ ಅರೆಗ್. ಸತೀಶ ನಾರ್ ಆಟೋ ಪೋತುಜೆರಿ ಸರೋಜಕ್ಕ, ಇಲ್ಲಾಡೆ ಉಲ್ಲೆರ್ಗೆ. ಅಪಂಡ ಇಲ್ಲಾಡೆ ಇಪ್ಪಡ್ ಕೊಡಪನ ಅತೆ. ಸರೋಜಕ್ಕ ಬೊಂಡಾವ ಕೇನೊಂದುಲ್ಲೆರ್. ಬೊಂಡಾವೆ ಇರೆಗ್ ಸತೀಶಣ್ಣ. ಭವ್ಯ ಸಿಸ್ಟರ್ ಬತ್ತೀರ, hi hi sister, ನಮಸ್ತೆ. ಲೈವ್ಗೆ ಸ್ವಾಗತ ಇರೆಗ್. ಎಂಚಲ್ಲರು ಒನಸಾಂಡೇರ್ನ. ಹಾಯ್ ಫ್ರೆಂಡ್ಸ್ ಪನೊಂದುಲ್ಲೆರ್. ಲೈಕ್ ಕೊರ್ಲಕ್ಕವೇ, ಲೈಕ್ ಕೊರ್ಜರ್ನ ಲೈವ್ಗು. ಭವ್ಯ ಅಕ್ಕ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ಪೋತು ಜರ ಬೊಕ್ಕ ಬೊಂಡ ಏರೆಗ್ ಕೇನೊಂದುಲ್ಲೆರ್ ಸತೀಶನ್ನೇ. ಅಂದ್ ಸತೀಶ ಆರ್ ಪೋತುಜೆರ್ ಆಟೋಗ್, ಬೊಕ್ಕ ಬೊಂಡ ಏರೆಗ್ ಅತೆ. ವನಸ್ ಆಂಡ್ ಪನೊಂದುಲ್ಲೆರ್ ಭವ್ಯ ಸಿಸ್ಟರ್. ವನಸ್ ಆಂಡೆ ದಾದಾ special? Done, okay, thank you. ಬತ್ತನ್ ಬತ್ತನ್ done. ಇರೆಗ್ ದಾದಾ ಸ್ಪೆಷಲ್ ಇನಿ? Chicken sir, ಓ ಚಿಕನ್ ಸಾರ್ ಏರೆಗ್? ಏರ್ಪುರ ಲೈವ್ ಉಳ್ಳಾರ್. ಭವ್ಯ 1993 ತುಳು ವಿಲಾಕ್ಸ್ಗ್ ಚಾ ತುಳು ವಿಲಾಕ್ಸ್ ಕನೆಕ್ಟ್ ಆಲೆವೆ. ಒರೆ ಕೊರಿ ಸಪೋರ್ಟ್ ಮಲ್ತೊನ್ಗ. ಸರೋಜಕ್ಕ ಆಟ ಪೋದು ಬಲ್ಲೆ ಎಲ್ಲೆ ಎಂಕ್ಲೆಗ್ ಪೂರ ಪನ್ಲೆ ಪನೊಂದುಲ್ಲೆರ್. ಏನ್ ಆಟದ ಸ್ಟೋರಿಯಾ? ರಾಗಿ ಮುದ್ದೆ ಚಿಕನ್ ಸಾರು, ಓ ಸೂಪರ್ ಸೂಪರ್. ರಾಗಿ ಮುದ್ದೆಲ ಚಿಕನ್ ಸಾರ್ಲ. ರೋಷನ್ ಬ್ರದರ್ ಹಾಯ್, ನಮಸ್ತೆ ರೋಷನ್ ಬ್ರದರ್, ಸ್ವಾಗತ ಇರೆಗ್ ಲೈವ್ಗು. ಉಗ್ಗುಂಡಾರೆ ದಾದಾ ಸ್ಪೆಷಲ್? ಭವ್ಯಕ್ಕ ಹಾ ಪನೊಂದುಲ್ಲೆರ್. ಸತೀಶಣ್ಣ ಭವ್ಯ 1993 ತುಳು ವಿಲಾಕ್ಸ್ ಕನೆಕ್ಟ್ ಆಲವೆ ಸರೋಜಕ್ಕ. ಕೇರ್ಪುರ ಲೈವ್ ಉಲ್ಲಾರ್. ಭವ್ಯ 1993 ತುಳು vlogs channel connect ಆಲೆ, ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪುಲೆ. ಎಂಕ್ ಆಟ ಇಷ್ಟ ಇಜ್ಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಆಟ ಇಷ್ಟ ಇಜ್ಜಾ? ಅಲ್ಪಡ್ದೆ ತೂಲೆ ತೋಜುನ ತೂಲೆ. ಒಂತೆ ತೂಲೆ ಸರೋಜಕ್ಕ ಆಟ ತೋಜುನತ್ತೆ. ಓಕೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ, ಹಾ ಪನೊಂದುಲ್ಲೆರ್ ಭವ್ಯ ಸಿಸ್ಟರ್. ಯಾನ್ಲ ಆಟೋಡು ಪಿರ ಮಸ್ತ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಹಾ ಆಟೋ ಪೋಲೆ ಪಿರಾಡ್ ಕುಲ್ಲೆ. ಓಕೆ ಸತೀಶ್ ಅಣ್ಣ ದಾಲ ಬೇಜಾರಿಜ್ಜಾತೆ. ಆಟೋಡು ಪಿರ ಅಂಡ ಪಿರದ ಚೇರ್ಡ್ ಕುಲ್ಲೆ ತೊಂದರೆ ಇಜ್ಜಿ ತೂವೊಲಿ ಆಟ. ಎದುರು ಕುಲ್ಲೊಡ್ಚಿ ಇರೆಗ್ ಪೋಡಿಗೆ ಆಪುಂಡು ವೇಷ ಪೂರ ಬರ್ನಗ ಅತೆ. ಪಿರಾ ಪೋದು ಕುಲ್ಲೆ ಆಟ ಇಷ್ಟ ಇಜ್ಜಿಂಡ ಪಿರಾ ಪೋದು ಕುಲ್ಲೊಡು. ಇಜ್ಜಿಂಡ ನಿದ್ರೆ ಆರ್ಪುಂಡು ಇರೆಗ್. ಆಟ ಬೋರ್ ಆಪುಂಡು ಅತೆ. ಅಂದ್ ದೇವಿ ಮಹಾತ್ಮೆ ಲಾಯ್ಕ್ ಆಪುಂಡು. ಬೊಕ್ಕ ಕಾಮಿಡಿ ಪೂರ ಇಪ್ಪೊಡು ಅವು ಪೂರ ಆಂಡ ಖುಷಿ ಆಪುಂಡು. ಇತ್ತೆ ಕಾಮಿಡಿ ಜಾಸ್ತಿ ಮಗ. ಮಂಗು ಆಟ ಪೋವಡ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಎಂಕ್ ಇಷ್ಟ ಇಜ್ಜಿ ಆಟ ಪೂರ. ಮಂಗುಗ್ಲ ಆಟ ಇಷ್ಟ ಇಜ್ಜಿಗೆ. ಭವ್ಯಕ್ಕ ತೆಲ್ತೊಂದುಲ್ಲೆರ್. ಕಾಮಿಡಿ. ಪಿರಾವುಡು ದಾದ ಚರ್ಮುರಿ ಮಾರುನ ಯಾನ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆಟಗ್ ಪೋವೊಲಿ ಚರ್ಮುರಿ ಮಾರೊಲಿ ಅತೆ ಸತೀಶ್ ಅಣ್ಣ. ನಮ್ಮ ಮಾರ್ಗನ ಚರ್ಮುರಿ. ದುಡ್ಡುಂಡಲ್ಲ. ಯಾನ್ ಬರ್ಪೆ ಚರ್ಮುರಿ ಮಾರ ಇತ್ತುಂಡ ಪನ್ಲೆ. ಆಟ ಪೂರ ಕಾಮಿಡಿ ಇಪ್ಪೊಡತೆ ಬೊಕ್ಕ ಒಂದು ಪೌರಾಣಿಕ ಪ್ರಸಂಗ ಪೂರ ಎಡ್ಡೆ ಆಪುಜಿ. ನಿಜ ಅಧಿಕ ಪ್ರಸಂಗ ಎಡ್ಡೆ ಆಪುಂಡು. ಜನಕ್ಲೆಗ್ ತೂಪುನ ಜಾಸ್ತಿ ಕಾಮಿಡಿ ಇತ್ತಿನ ಅದೇ ಆಟ ತೂಲತಿ ಕಾಮಿಡಿ. ಸತೀಶ ಅದಾದೆ ಭವ್ಯ ಅಕ್ಕ ನಂಗೆ ಗೊತ್ತಾಪುಜಿ. ಮಿಂಚಿನ ಎಂಕ್ಲ ಗೊತ್ತಾಯಿಜಿ. ದಾದೆ ಭವ್ಯ ಸಿಸ್ಟರ್ ಅವು ದಾದಂದೆ ಗೊತ್ತಾಪುಜಿ. ಪೆರ್ಡೂರು ಮೇಳ ಕಾಮಿಡಿ ಸೂಪರ್ ಉಂಡು ಅಂದಂದು ಪೆರ್ಡೂರು ಮೇಳದ ಐಟ್ ಕಾಮಿಡಿ ಉಂಡು. ಬೊಕ್ಕ ಪೆರ್ಡೂರುದಾಗಲು ಮಾತೆರ್ಲ ಕಾಮಿಡಿ ಅತೆ ಈರ್ಲ ಅಂಚನೆ ಕಾಮಿಡಿ ಅತೆ. ಅಂಚ ಮೇಳದಾಗಲ ಕಾಮಿಡಿ ಉಂಡು ಪೆರ್ಡೂರು ಮೇಳಡ್ಲ. ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಸ್ಪೆಷಲ್ ಮೊಟ್ಟೆ ಸಾರು. ಕೆತ್ತಿ ಕೆತ್ತಿ ಕೆತ್ತಿ. ಭವ್ಯಕ್ಕ ಹಾ ಪನೊಂದುಲ್ಲೆರ್ ದಾದನ ಗೊತ್ತುಜ್ಜಿ ಹಾ ಪಂಡೇರ್ ಆರ್. ದಾದೆ ಎಂಕೇಂಡಾರಿರು. ಐಕ್ ಹಾ ಪಂಡೇರ್ ಆರ್. ದಾದನ ಗೊತ್ತುಜ್ಜಿ. ಭವ್ಯಕ್ಕನ ಜೋಕ್ಲು ಎಂಚೊಲ್ಲೆರ್ ದಾದ ಮಲ್ಪುವೆರ್. ಎನ್ನ ಕಮೆಂಟ್ ಸರಿ ತೂಲೆ ಅನ್ನ ದಾದ ದಾದ ಪನಡೆ ನನ ಒರ ಒರ ಮಿಸ್ ಆಪುಂಡು ಎನ್ನ ಅಂದೆ. ಯಾನ್ ಈರ್ನ ಕರೆಕ್ಟ್ ಉಂಡು ಅಂದೆನ್ನಿನಿ ಮಾರ್ರೆ. ದಾಲ ಇಜ್ಜಿ ಈರ್ನ ಕರೆಕ್ಟ್ ಉಂಡತ್ತೆ. ಹುಷಾರುಲ್ಲೆರ್ ಪನೊಂದುಲ್ಲೆರ್ ಭವ್ಯ ಸಿಸ್ಟರ್. ಎನ್ನ ಕಮೆಂಟ್ ಸರಿ ತೂಲೆ ಅನ್ನ ದಾದ ದಾದ ಪನಡೆ ನನ ಒರ ಒರ ಮಿಸ್ ಆಪುಂಡು ಎನ್ನ. ಒರ ಒರ ಓಲ್ ಮಿಸ್ ಆತುಜಿ ಈರ್ನ. ಶಾಲೆಗ್ ಪೋಲೆ ಪಂಡ ಗುಡ್ಡೆಡ್ ಕುಲ್ಲರೆ ಗಾಂಡ್ ಎಂಕ್ ಪನೊಂದುಲ್ಲೆರ್. ಇತ್ತೆ ಪೋಲೆ ಶಾಲೆಗ್. ಸರೋಜಕ್ಕ ಪ್ರಾಯ ಆಂಡತ ಪನೊಂದುಲ್ಲೆರ್ ಅಂದಂದ್ ಪ್ರಾಯ ಆಂಡತೆ ಅಪಗ ಗುಡ್ಡೆಡ್ ಕುಲ್ಲರ ಶಾಲೆ ಪೋಲೆ ಪನ್ನಗ. ಇತ್ತೆ ಕಮೆಂಟ್ ಓದಾರ್ಲ ಬರ್ಪುಜಿ ಬರೆಯರ್ಲ ಬರ್ಪುಜಿ ಅತೆ ದಾದ ಮಲ್ಪುನು. ಈರ್ ಗುಡ್ಡೆಡ್ ಕುಲ್ಲಿ ಲೆಕ್ಕ ಇಜ್ಜಾರ್ ಶಾಲೆಗ್ ಪೋತು ಲೆಕ್ಕ ಉಲ್ಲಾರ್ ಈರ್ ಕಮೆಂಟ್ ಬರೆನಗ ಅವೇ ಸತೀಶ್ ಅಣ್ಣ. ಪ್ರಾಯ ಉಂತುಜಿ ಅತೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪ್ರಾಯ ಉಂತುಂಡಿಯೇ ಒರೊರ ಉಂತುಂಡು. ಭವ್ಯಕ್ಕ ಕಾಮಿಡಿ ಪನೊಂದುಲ್ಲೆರ್. ಅಂದಂದೆ ಒಂತೆ ಒಂತೆ ಕಾಮಿಡಿ ಆತೆ ಭವ್ಯಕ್ಕ. ಪ್ರಾಯ ಉಂತುಂಡು ಸತೀಶಣ್ಣ, ಹೊರ ಉಂತುಂಡು ತೂಲೆ. ಉಯಿರು ಉಂತಾವಡು, ದುಂಪು ಅರವಲ್ಲಿ ಎಡೆಗೆ ಉಂತೋಡು. ಪ್ರಾಯ. ನಿಕ್ಲೆಗ್ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಭವ್ಯ sister. Egg, egg. ಎಂಕ್ಲೆಗ್ ಎಗ್. ಬಾಲೆ ನಿದ್ರೆ. ಬಾಳೆ ಜೆತ್ತೆ. ಬಾಲೆ ಜೆತ್ತೆ. ಸತೀಶನೇ ಪನೊಂದುಲ್ಲೆರ್ ಶಾಲೆಗ್ ಪೋನಾಗ ಚೂರ್ಲ ಬರೆವರೆಗ್ ಬರೊಂದು ಇತ್ತುಜಿ, ಮೊಬೈಲ್ ಬತ್ತಿ ಬೊಕ್ಕನೆ ಕಲ್ತಿನಿ ಯಾನ್ ನಿಜ ಪನೊಂದುಲ್ಲೆರ್. ಅಂಜೆ ಕೆಲ ಜನ ಶಾಲೆ ಪೋನಾಗ ಕಮೆಂಟ್ ಪೂರ ಬರೆಪೆರ್, ಮೊಬೈಲ್ ಡೆ ಕಲ್ತುದು ಬರೆಪಿನಿತ್ತೆ ಕೆಲವು. ಶಾಲೆಗ್ ಪೋನಾಗ ಬರೆವಂದನಾಗಲ್ ಇತ್ತೆ ಮೊಬೈಲ್ ಬತ್ತಿ ಬೊಕ್ಕ ಬರೆಪೆರ್ ಅತೆ ಸತೀಶಣ್ಣ. ಭವ್ಯ ಸಿಸ್ಟರ್ ಹಾ ಪನೊಂದುಲ್ಲೆರ್. ಮೂಜಿ ಜನ ಐಟುಡುಲ್ಲೆರ್. ಬತ್ತೆರತ್ತ ಬಾವೆ. ಬಾವ good morning. Okay ಬಾವ, ಗುಡ್ ಮಾರ್ನಿಂಗ್. ಇರೆಗಲ ಲಕ್ಕ್ಯರೆ ಚಾ ಪರಿಯರ? ಬಾವಾ ನಾಗರ ಬಾವ, ನಾಗು ಬಾವ ಲೈಕ್ ಕೊರಿಯರೆ. Okay, thank you like ಕೊರ್ನೇಕ್. ಸರಿ ಪಂತಾರ್ ಪನೊಂದುಲ್ಲೆರ್ ಭವ್ಯ ಸಿಸ್ಟರ್. ಆ ಸರೋಜಕ್ಕ ಕೇನೊಂದುಲ್ಲೆರ್ ಏರ್ ಅವು ಒಲೆ ಬತ್ತೆರತ್ತೆ ಇರ್ ಕೇನ್ಯಾರ್ ಅಂದ್. ಮಸ್ತ್ ಜನ ಕಲ್ತೆರ್ ಮೊಬೈಲ್, ಎಡ್ಡೆಗುಲ ಉಂಡು ಹಾಲುಗುಲ ಉಂಡು ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದ್ ಅಂದ್ ಸತೀಶಣ್ಣ, ಎಡ್ಡೆಗುಲ ಉಂಡು ಹಾಳುಗುಲ ಉಂಡು. ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ನಾಗು ಬಾವಿ. Good morning. ಬಾವ ಕೂ ಪನೊಂದುಲ್ಲೆರ್. ಕೂ ಇರೆಗಲ. ಭವ್ಯ ಸಿಸ್ಟರ್ಲ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಸರೋಜಕ್ಕ ಬತ್ತೆರತ್ತೆ? ಗುಡ್ ಮಾರ್ನಿಂಗ್ ಬಾವಿ. ಅರಿತೆ ಲಕ್ಕಿನಿಗೆ ಚಾ ಆತಿಜಿಗೆ ನಾನಾ ಅಡುಗೆರ್ನ ಚಾ. ಚಾ ಒನಸರ್ ಅವಡು. ನಾಗು ಬಾವ ಲೈಕ್ ಕೊಟ್ರಾ? ಬಾವಾ ಎಲ್ಲಿ ಹೋದ್ರಿ ಬಾವಾ? ಬಾವಾ ಊಟ ಆಯ್ತಾ ನಿಮ್ದು? ಸತೀಶ್ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೆರ್. ನನ ಗುಡ್ ನೈಟ್ ಪನೊಡು ಬಾವಾಗ್. ಸರೋಜಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ನಾಗು ಬಾವೆ ತೂಲೆ. ಸರಿ, ಗುಡ್ ಮಾರ್ನಿಂಗ್. ಸರೋಜಕ್ಕ ಉಲ್ಲಾರ ಇರೆ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಬಾವ ಲೈಕ್ ಕೊರಿಯರ ಮಾರ್ರೆ, ಇರ್ನ ಲೈಕ್ ಉಂಡು. ಬಾವ ತೂಲೆ ಸರೋಜಕ್ಕ ಪನೊಂದು ಎಂಕ್ ಪಂಡ ಗುಡ್ ಮಾರ್ನಿಂಗ್ ಪಂಡ ಕಿರುವೆ ಪನೊಂದುಲ್ಲೆ. ಬಾವ ತೂಲೆ, ಎಂಕ್ ಗುಡ್ ಮಾರ್ನಿಂಗ್ ಪಂಡ ಕಿರುವೆ ಪನೊಂದುಲ್ಲೆರ್. ಓಯ್ ಬಾವನ್ ಕೆರೋಡ್ಚಿ ಮಾರ್ರೆ. ಸರೋಜ ಅಕ್ಕಗ್ ದಾದಾ ಸ್ಪೆಷಲ್ ಪನ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾವ ಈಗ ಮನೆಗೆ ಬಂದೆ ಪನೊಂದುಲ್ಲೆರ್ ಬಾವಿ. ಹೌದಾ ಬಾವ? ನೀವು ಎಲ್ಲೆಲ್ಲಿ ಇರ್ತೀರಿ ಮಾರ್ರೆ? ಎಲ್ಲೆಲ್ಲಿ ಹೋಗ್ತೀರಿ? ಎಲ್ಲಿಂದ ಬರ್ತೀರಾ? ಎಲ್ಲಿಂದ ಹೋಗ್ತೀರಾ? ಎಲ್ಲಿ ಇರ್ತೀರಾ ಗೊತ್ತಿ. ನಿನ್ನೆ ಬಾಂಬೆ ಅಲ್ಲಿದ್ರಿ, ಇವತ್ತು ಮನೆಯಲ್ಲಿದ್ರಿ, ಎಂತ ನಿಮ್ಮ ಕತೆ ಬಾವ? ಸರೋಜಕ್ಕ ಇರೇನ್ ಕೆರುವೆ ಬಂಡೇರು ತುಲೆ ಗುಡ್ ಮಾರ್ನಿಂಗ್ ಪಂಡ. ಗುಡ್ ಮಾರ್ನಿಂಗ್ ಆಪುಜಿ. ಅರೆಗ ಆಪುಜಿ ಜೆಪ್ಪುನ time good morning ಪಂಡ ಸರೋಜಕ್ಕಾಗ. ಬಾರಿ ಗೋಪಾರ್ನರಿ. ಆರ್ ಕೋಪಡು ತುಲೆ, ಎಂಕ್ ಗುಡ್ ಮಾರ್ನಿಂಗ್ ಪಂಡ ಕೆರುವೆ ಪನೊಂದುಲ್ಲೆರ್. ಬಾವ ಬೋರ್ಡ್ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದ್ ಬಾವೆ ಬೋಡಿ. ಸರೋಜಕ್ಕ ಪಂಡುದು ತೆಲ್ತೊಂದುಲ್ಲೆರ್ ಬಾವೆ. ಸತೀಶಣ್ಣ ಎಂಕ್ ಇನಿ ಸೇಮೆದ ಅಡ್ಡೆ ಬೆಲ್ಲದ ಪೇರ್ ಪನೊಂದುಲ್ಲೆರ್. ಸೇಮೆದ ಅಡ್ಡೆಲ ಬೆಲ್ಲದ ಪೇರ್ಗೆ. Super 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 ಆಪುಂಡು. ಐಕೆಕ್ match. Good night friends ಪನೊಂದುಲ್ಲೆರ್ ಭವ್ಯ ಸಿಸ್ಟರ್. ಇರೆಗ್ಲ ಗುಡ್ ನೈಟ್ ಅಕ್ಕ. ಇರ್ ಪಿದಾನ್ನೆ ಭವ್ಯ ಸಿಸ್ಟರ್ ಪಿದಾನೆ. ಓಕೆ ರೇಗ್ಲ ಗುಡ್ ನೈಟ್. ಈತ್ ಹೊರ್ತು ಲೈವ್ ಬಾತ್ನಾಗ ಮಸ್ತ್ thanks ಇರೇಗ್. ತುಂಬ ಧನ್ಯವಾದ. ಹೌದಾನೆ ಸೇಮೆ ದಡ್ಡೆ ದಿನಲ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅವರ ಅವಂತೆ ಕಮ್ಮಿಡ ಆಪುಂಡು ಸತೀಶ್ ಅಣ್ಣ, ಐಕ್ ಜಾಸ್ತಿ ಖರ್ಚಿ ಉರುಜಿ. ಅಂಚಾರ್ ಕಮ್ಮಿಡ ಆಪುಂಡು ಅವೇನೆ ಮಲ್ಪುನು. ನಾಲ್ ಜಾಸ್ತಿ ಖರ್ಚು ಮಲ್ಪುಜೆರ್ ಆರ್. ಅತ್ತೆ ನಾ ನಾಲ್ ತಿನ್ನ ರೆಡಿ ತಿನ್ನಾರ. ಆರಂತೆ ಕುರೆ ಪಟ್ಟತೆ ಅಂಚ ದಿನವಲ ಸೇಮೆ ದಡ್ಡೆ ಮಲ್ಪುನು ಕಮ್ಮಿಡ ಆಪುಂಡು. ಬಾವ ನಾನು ಬೊಂಬೈ, ನಾನು ಈಗ ರೂಮಿಗೆ ಬಂದೆ ಪನೊಂದುಲ್ಲೆರ್. ಹೌದಾ ಬಾವ, ರೂಮಿಗೆ ಬಂದ್ರಾ? ತಿಲ್ಲಡುಲ್ಲ ಅಂತ. ಓಹೋ, ಇಲ್ಲಾಡ ಪಂಡಾರ ನವ್ವೇ ಇಲ್ಲ. ಸರೋಜಕ್ಕ ಶಿವರಾತ್ರಿ ಐಕ್, ಓ ಶಿವರಾತ್ರಿಗೆ ಐಕ್ ಸೇಮೆ ದಡ್ಡೆ ಮಲ್ದನ್ಗೆ. ಓ ಸೂಪರ್. ಆ ಭವ್ಯಕ್ಕ ಹಾ ನಿದ್ರೆ ಬರ್ಪ ನಾವು ಹೊರರ ತಿರ್ಗೊಂಡು ಸತೀಶಣ್ಣ ಇರ್ ಮನಿ ಪೊರ್ಚಿ. ನಿದ್ರೆ ಕಣ್ಣು ಆಟ ಗೊಬ್ಬ. ಒನ ಸಾಂಡು ನಾಗು ಅಣ್ಣ ಪನೊಂದುಲ್ಲೆರ್. ನಾಗು ಅಣ್ಣ ಒನ ಸಾಂಡು ಪನೊಂದುಲ್ಲೆರ್. ನಾಗು ಬಾವೆ ಕೂಡ ಹಾಯ್ ಪನೊಂದುಲ್ಲೆರ್ ಅರೆಕ್ ಏನು ಜಾಂದು. ಅದೇ. ಸೇಮಾಯಿದ ಅಡ್ಯ ಇನಿ ಮುಟ್ಟಲ ತಿಂತಿಜಿ ಅನ್ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓ ಸರೋಜಕ್ಕ ಸೇಮಾಯಿದ ಅಡ್ಡೆ ಇದ ಮುಟ್ಲ ತಿಂತಿಜೆರಿಗೆ ಸತೀಶ್ ಅನ್ನೆ. ಅರೆ ಒಂಜಿ ಪಾರ್ಸೆಲ್ ಮಲ್ಪುಲೆ. ಬಾವ ಅಕ್ಕ ಕೂ ಪನೊಂದುಲ್ಲೆರ್ ನಾಗು ಬಾವೆ. ಕೂ ಬಾವಾ ಕೂ. ಎಲ್ಲಿದ್ದೀರಾ ಬಾವ? ಸರೋಜಕ್ಕ ಸೇಮಾಯಿದ ಅಡ್ಡೆ ತಿಂತಿಜೆರಿಗೆ ಪಾಪ ಸತೀಶ್ ಅನ್ನೆ. ಅರೆಗೊಂತೆ ಕೂ ಮಾರ್ರೆ ಅರೆ ಇದ್ದ ನೆಟ ತಿಂತಿಜೆರಿಗೆ ಸೇಮಾಯಿದ ಅಡ್ಡೆಲ್ಲ ಕೋರಿ ಸೂಪರ್ ಆಪುಂಡು. ಕೂ ಮಾತಿರಿಗ್ಲ. ಸರೋಜಕ್ಕನ ಇಲ್ಲಗ್ ಪೋಂಡ ದಿನಲ ಅವ್ವೇ ಕೊರ್ಪೆರ್ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದ್ ಅವ್ ಕಮ್ಮಿಡ್ ಆಪುಂಡತ್ತೆ ಅವ್ವೇ ಕೊರ್ಪೆರ್. ಸತೀಶ್ ಅಣ್ಣ ಇಲ್ಲ ಪೋಂಡ ಅವ್ವೇ ಕೊರ್ಪೆರ್ ಆರ್ ಕಮ್ಮಿಡ್ ಆಪುಂಡತ್ತೆ. ಇನಿ ಮಲ್ತುಂಡ ನಾಲೈದು ದಿನ ದೀವೊಲಿ ಅವು. ನಾಗಬಾವೆ ಭವ್ಯ ಅಕ್ಕ ದಾದಾ ಸ್ಪೆಷಲ್ ಕೆನೊಂದುಲ್ಲೆರ್. Special egg egg egg. ಕೆತ್ತಿ ಕೆತ್ತಿ ಪಂಡ ಪಂಡದು. ನಾಗಬಾವ ಇರೆಗ್ ದಾದಾ ಸ್ಪೆಷಲ್ ಬಾವ? ಐಕ್ ಕೈಪು ದಾದಾ ಎಡ್ಡೆ, ಐಕ್ ಕೈಪು ಕೋರಿ ಎಡ್ಡೆ. ಕೋರಿ ಬೆಸ್ಟ್ ಆಪುಂಡು. ಕೋರಿ ಸೂಪರ್ ಆಪುಂಡು ಸತೀಶ್ ಅಣ್ಣ ಐಕ್. ಬೆಲ್ಲದ ಪೇರು ಮುಖ ಸೆಟ್ಟುನ ಜಾಸ್ತಿ ಅವು ತಿನ್ನರಾಪುಜಿ. ಒಲ್ಪ ಇಪ್ಪುನಿ ಮಾರೆ ಆರು ಪಿಲಿ ಒಟ್ಟುಗೆ ಇಪ್ಪುನಿ ಅವು ಮಂತ್ ಕೊರು ಪನೊಂದುಲ್ಲೆರ್. ಅಂದಂದು ಪಿಲಿ ಮಲ್ತ್ ಕೊರು ಅರೆಗ್ ಆರ್ ಇದ ತಿಂತುಜೆರ್ಗೆ ಸರೋಜಕ್ಕ ತೂಲೆ ಪಾಪ ಮಾರೆ ಅರೆಗ್ ಆಸೆ ಒಂದುಂಡು. ಅಯ್ಯೋ ದೇವ ಪನೊಂದುಲ್ಲೆರ್ ನಾಗಬಾವೆ. ಬಾವಾ ವಿಜ್ಜಿ ವಿಜ್ಜಿಯ ಬಿಜ್ಜಿಯಾ ಬಾವಾ? ವೆಜ್ಜಾ? ವೆಜ್ಜಾ, ವೆಜ್ ವೆಜ್ ಇರು ವೆಜ್ಜಾ ವೆಜ್ ಬಾವೆ ವೆಜ್ ಬಾವೆ ವೆಜ್ ಬಾವೆನಾ ಮುಜ್ಜಿ ಬಾವೆನಾ? ಸಾರಿ ವೆಜ್ ಬಾವೆ. ಅರೆ ವೆಜ್ಜಿಗೆ ಬಾವಾಗ ವೆಜ್ಜಿಗೆ. ಅರೆ ಇರ್ನ ಬಾವ ಕೆಪ್ಸಾಪ್ನ ತೋರದ. ಹ್ಮ್ ನಾಗರಾಜ್ ಬಾವ ಕಾರ್ಲಾಗ ಹೊರ ಬಲ್ಲೆವೆ ಅರ್ಪೆ B C road ಬಲ್ಲೆ ಅನ್ಪ್ರೆ ಐಕೆ ಯಾನ್ ಕಾರ್ಲಾಗ ಬಲ್ಲೆವೆ ಅನ್ನಿ. ಕೋರಿ ಪೂರ ಮಲ್ಪಯೆರಿ ಆರ್ ಬಜ್ಜಿ ಮಲ್ತ್ ಕೊರ್ಪೆರ್ ಅಂದ್ ಅಂದಿಯೇ ಕೋರಿ ಆರ್ ಸೇಮಾಯಿ ದಡ್ಡೆ ಮಲ್ತ್ ಕೊರುವೆರ್ ಎಜ್ಜೆ ಗೊತ್ತುಜ್ಜಿ ನನ. ಕೋರಿ ಪೂರ ಏಪಗ ಮಲ್ಪರ ಅತ್ತೆ ಸತೀಶ್ ಅಣ್ಣ. ನಾಗು ಬಾವ ಬಾವಾ ಪನೊಂದುಲ್ಲೆರ್. ಓಕೆ ಬಾವಾ ಪನೊಂದುಲ್ಲೆರ್. ಬಲೆ ಬಲೆ ಎಲ್ಲಂಜಿ ಮಸ್ತಕ ಅಭಿಷೇಕ ಇಪ್ಪೊಡು ಅವು ನೆಕ್ಸ್ಟ್ ವರ್ಷ ಇಪ್ಪೊಡು ಐಕ್ ಬಲೆ ಮಾತೆರ್ಲರ. ಮಾಂತೆರ್ಲ ಬರಲೆ ಪೂರಕ್ಲ ತೋರ್ ತಿಕ್ಕಲೆ ಪಾತೆರ್ಗ. ಏ ಪಂದ್ ಪನ್ಕ ಅಪಗವರ ಬಲ್ಲೆ ಮಾತೆರ್ಲ. ಫುಲ್ ಜಾಲಿ ಮಲ್ಪುಗ ಬಲೆ ಮಾಂತಿರ್ಲ. ಕೋರಿ ಇನಿ ಮನ್ಪುಜಿ ಅಣ್ಣ ನನ ಏಪ ಕೋರಿ ಮಲ್ಪುನ್ ಸರೋಜಕ್ಕ ಇನಿ ಬೊರ್ಚಿ ಎಲ್ಲೆ ಮಲ್ಪುಲೆ. ಬಾವಾ ಕೇವಾಸೆ ಓಕೆ ಓ. ಕೇವಾಸೆ. ಕೇವಾಸೆನ ಕೈ ಭಾಷೆನ ದಾದೆ ಎಂಕೀರ್ನ ಕೆಲವು ದಾದ ಅಂದೆ ಅಂದಾಜು ಆಪುಜಿ ಬಾವ. ಕೋರಿ ಎಂಕುಲೆ ಪಸೊಂದು ಪೋಂಡ ಮಲ್ತು ಕೊರ್ವೇರು ಅನ್ನ ಪನ್ನು ಪನ್ ಪಂಡೇರು ಸತೀಶನ್ನೆ. ಸರೋಜಕ್ಕ, ಕೋರಿ ಎಂಕ್ಲೆ ಪಸೊಂದು ಬತ್ತುಂಡ ಮಲ್ತು ಕೊರುವಾರು ಪನ್ನೊಂದುಲ್ಲೇರು, ಮಲ್ತು ಕೊರ್ಪಾರೇರು. ಕೋರಿ ಬತ್ತೊಂದು ಬತ್ತುಂಡ, ಕೋರಿ ಬತ್ತೊಂದು ಬತ್ತುಂಡ ಮಲ್ತು ಕೊರಿ ಎರಡು ಎಡ್ಡೆ ಎತ್ತನು. ಕೆಪ್ಪು ಮುಪ್ಪು ಅಂದು ಸರೋಜಕ್ಕ, ಕೆಪ್ಪು ಮುಪ್ಪು ಪ್ರಾಯ ಆಂಡತ್ತೆ, ದಾದ ಅಲ್ಪುನು. ಬಾವಾ ಮೀಯಾರು okay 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 ಮೀಲೆ ಮೀಲೆ ಬಾವಾ, ಮೀಲೆ ಬಾವಾ, ಮೀಲೆ ಮೀಲೆ. ಇರ್ ಮೀತ್ ಜರತ ಮೀತ್ ಬಲೆ ಇಜ್ಜಪ್ಪ. ಯಾನ್ ಜೆಪ್ಪುನಿ ಇನಿ ಅತ್ತಿಯೇ ಸರೋಜಕ್ಕ, ಇತ್ತೆ ಅತ್ತು ಮಾರ. ಇತ್ತೆ ಕೋರಿ ಪತ ಬರ್ಪುಜ, ಬರ್ನಗ ಕೋರಿ ಪತೊಂ ಬರ್ಪ, ಮಲ್ತು ಕೊರ್ಲೆ ಬನ್ನಿ ಇತ್ತೆ ಒಡೆ. ನನ್ನ ನನ ಜೆಪ್ಪುನಿ ಅತೆ ಬೊಕ ದಾದ. ನನ ಯಾಲ್ಲ ಲೈವ್ ಎಂಡ್ ಮಲ್ಪುನು. ಮಾತ್ರೆಗಳ good night. Live ಬತ್ತದ ಸಪೋರ್ಟ್ ಮಲ್ತಾರ, ಮಸ್ತ್ thanks ನಿಗ್ಲೇಗ್. ಸರೋಜಕ್ಕ ಬಲೆ ಓಕೆ ಪನೊಂದುಲ್ಲೆರ್ ನಾಗುಬಾವೆ. ಆರ್ ಇನಿಟ್ಟೆ ಉಲ್ಲೆರ್ ಅಂದಿಯೇ ಸತೀಶನ್, ಆರ್ ಇನಿಟ್ಟೆ ಉಲ್ಲೆರ್. ಎಂಕ್ಲು ಇನಿ ಪನ್ನಿ ಅತ್ತಿ ಅರೆ ಕೆಪ್ಪು ಅರೆ ನಿದ್ರೆಡ್ ಉಲ್ಲೆರ್. ನಿದ್ರೆ ಜೋರು ಬರ್ಪುಂಡು ಅರೆಗಂದು. ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ. ಓಕೆ ಓಕೆ ಸತೀಶಣ್ಣ, ಇರೆಗ್ಲ ಗುಡ್ ನೈಟ್. ನಾಗುಬಾವ ಗುಡ್ ನೈಟ್, ಸರೋಜಕ್ಕ ಗುಡ್ ನೈಟ್, ಮಾತ್ರೆಗ್ಲ good night. Live ಬತ್ ಸಪೋರ್ಟ್ ಮಲ್ತನ ಮಾತ್ರೆಗ್ಲ ಗುಡ್ ನೈಟ್. ಬಾವ 100 ಲೈಕ್ ಬರ್ಪುಂಡು, ಬರಡ್ ಬರಡ್ ಬಾವ ಬರಡ್. ಮುಲ್ಪ ಕೋರಿದ ಅಂಗಡಿ ಉಂಡು, ಅಲ್ಪರ್ದು ಬೊರ್ಚಿ ಪನೊಂದುಲ್ಲೆರ್. ಸರೋಜಕ್ಕ, ಮುಲ್ಪ ಕೋರಿದ ಅಂಗಡಿ ಉಂಡು, ಅಲ್ಪರ್ದು ಬೊರ್ಚಿ. ಎಂಕುಲು ಮುಲ್ತೆ ಕನಪ್ಪ ಸರೋಜಕ್ಕ, ಎಂಕಲ್ನ ಊರದೆ ಬರ್ನ ಪಸೊಂದು ಬರ್ಪ ಅವಂದ. ಕುಡ ಆಟಗ್ ಪೋಪೆರ್ಗೆ ದಾಯಗ್ ಜೆಪ್ಪರಾಗ ಅಂದಿಯೇ ಸತೀಶಣ್ಣ. ಅರೆಗ್ ಇತ್ತೆನೆ ನಿದ್ರೆ ಅರ್ಪುಂಡ್ಗೆ ನನ್ನ. ನನ್ನ ಕುಡ ಒಡೆ ಆಟ. ಮುಲ್ಪ ಆಜಿ ಕೋರಿದ ಅಂಗಡಿ ಉಂಡುಗೆ, ಅಲ್ಲಿ ಅಲ್ಪ ಆಜಿ ಕೋರಿದ ಅಂಗಡಿ ಉಂಡುಗೆ, ಅಲ್ಪಡ್ದು ಬೊರ್ಚಿಗೆ. ಯಾನ್ ಜೆಪ್ಪುನಿ ಆಟನ ಕೂಟನ ಪನೊಂದುಲ್ಲೆರ್ ಸರೋಜಕ್ಕ. ನನ ಆರೆಗ್ ಆಟಲ ಬೊರ್ಚಿಗೆ ದಾಲ ಬೊರ್ಚಿಗೆ ಜೆಪ್ಪುನಿಗೆ ಯಾರ್ ನನ. ಅಲ್ಲೇ ನಾಗರಾಜ್ ಬಾವೆ ಪನೊಂದುಲ್ಲೆರ್. ಸರೋಜಕ್ಕ ಬಾಯ್, ಹುಷಾರು, ಗುಡ್ ನೈಟ್ ಪನೊಂದುಲ್ಲೆರ್ ನಾಗರಾಜನ್ನೇ. ಸರೋಜಕ್ಕ bye, good night, ಹುಷಾರು, ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ, ನನ್ನ ಮಾತ್ರೆಗಳ ಗುಡ್ ನೈಟ್. ನನ್ನ ಲೈವ್ ಎಂಡ್ ಮಲ್ಪುನಿ ಯಾನ್. ಅಲ್ಪ ದಾದ ಎಡ್ಡೆ ಇಜ್ಜೆ ಕೋರಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓಕೆ ನಾಗು ಅಣ್ಣ, ಗುಡ್ ನೈಟ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಕ್ಕ ಬಾವ ಬಾಯ್, ಹುಷಾರು, good night. Okay Nagaraj ಬಾವ, ಬಾವ ಇರೆಗ್ಲ ಗುಡ್ ನೈಟ್, ಇರ್ಲ ಹುಷಾರು, ಬಾಯ್ ಬಾವ, good night, bye bye bye, good night. ಎಲ್ಲೆ ಲೈವ್ ಇಜ್ಜಾವೆ ನಾಗರಾಜ್ ಬಾವ? ಎಲ್ಲೆ ಲೈವ್ ಇಜ್ಜಿ ಸರೋಜಕ್ಕ? ಎಲ್ಲೆ ಲೈವ್ ಇಜ್ಜಿ? ಓಕೆ ಬಾಯ್ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆಲ್ಲ. ಓಕೆ ಓಕೆ, ಮಾತ್ರೆಗಳ good night, ಬಾಯ್. ಎಲ್ಲಂಜಿ ಬಲೆ ಅಂದಂದು, ಎಲ್ಲಂಜಿ ಬಲೆ, ಎಲ್ಲ ಇಜ್ಜಿ, ಎಲ್ಲಂಜಿ ಬಲೆ ಮಾತೆರ್ಲ. ಓಕೆ, ನಾನು ಲೈವ್ ಎಂಡ್ ಮಲ್ಪೆ. ಮಾತೆರ್ಲ ಗುಡ್ ನೈಟ್, ಮಾತೆರೆಗ್ಲ ಶುಭರಾತ್ರಿ, take care, ಬಾಯ್. ದಾಯೆ ಬಾವ ಎಲ್ಲ ಅಂಜಿ ಇಲ್ಲೊಕ್ಕೆಲ್ಲ ಉಂಡು ಬಾವ, ಎಲ್ಲ ಪೋರ ಉಂಡು ಅಂಚ. ಎಲ್ಲಂಜಿ ಬಲೆ ಅವೇ. ಎಲ್ಲಂಜಿ ಇಲ್ಲೊಕ್ಕೆಲ್ ಪೋರ ಉಂಡು ಅಂಚ. ನೈಟ್ ವಾಪುಜಿ ಲೈವ್ ಮಲ್ಪರ ಅಂಚ. ಎಲ್ಲಂಜಿ ಉಂಡು, ಎಲ್ಲಂಜಿ ಬಲೆ. Okay bye.